ನಮಸ್ಕಾರ. ಕಡಲಿಡು ಪುಟ್ಟೊಡು ಗಾಳಿ ಉಡಲಿಡು ಪುಟ್ಟೊಡು ಗೇನ ಪತ್ತಿತ್ತಂಡ ಮುತ್ತು ಪಾವಿತ್ತಂಡ ಪನವು ಬಂದುಳೆ ನಮ್ಮ ಪತ್ತೆ ಮಂದೆ ಒಟ್ಟಾದು ದೈವಾರಾಧನೆ ಮಲ್ತೊಂದು ಬರ್ಪ ತುಳುವನೆಲ್ಲತ ಕಾರ್ಣಿಕದ ಸತ್ಯೊಳಗೆ ಕಾರ್ಣಿಕದ ಚಿತ್ತೊಳಗೆ ನಮ್ಮ ಅಂಕ ಆಯನ ನೇಮ ನೆರಿ ಪರ್ಬ ಚೌತಿ ಸಂಕ್ರಾಂತಿಲೇನ ಪೂರ ಶ್ರದ್ಧಾ ಭಕ್ತಿರ್ದ ಅವರ ಸಂದೈತ ಮಲ್ತೊಂದು ಬರ್ಪ ಅಕ್ಕಲೇನೆ ದೈವ ದೇವೆರಂದಲೆತ್ತ ನಂಗೆ ದೈವಲಾಕುಲೆ ದೇವೆರ್ಲಾಕುಲೆ ನೆಟ್ಟು ರಡ್ಡು ಪಾತೆರೆಜ್ ಅಂಚಾಯನಿಡ್ದ ಅವರ ಕಲ್ಲು ತೂಯಿನಲ್ಪ ಪೂಪಾಡಿಯ ಸಾನ ತೂಯಿನಲ್ಪ ಅಡ್ಡಬೂಡಿಯ ಹಿರಿಯಾಕ್ಲೆಗೆ ನೀಟಪ್ಪ ಅಡ್ಡಬುಡ್ದಕ್ಲ ಆಶೀರ್ವಾದ ನಟ್ಟೊಂಡ ಈ ತುಂಬಿನಂಚಿತ್ತನ ಭೂಮಿಗೆ ಪೆದ್ದಿನಂಚಿತ್ತನ ಅಪ್ಪೆಮ್ಮಗೆ ಸಂಸ್ಕಾರ ಕೊರ್ಪನಂಚಿತ್ತನ ಗುರುಕಲೆಗೆ ಋಣಿಯ ಒಂದು ಕೃಷಿ ಸಂಸ್ಕೃತಿನ ಅಂಚನೆ ಪಶುಸಂಗೋಪನೆನ ನಮ್ಮ ಬದುಕದ ಬೆರಿಮುಲ್ಲಾದ ಕಟ್ಟೊಂದು ನಮ್ಮ ಬಾರಿ ವಿಶೇಷವಾದ ಈ ನೆಲಟ್ಟು ಸತ್ಯ ಶಕ್ತಿಲನ ಅನುಗ್ರಹದ ಬದುಕಿಯ ಪಣಪುನ ಒಂಜಿ ಸತ್ಯದ ತುಡರನ್ನು ನಿರಂತರವಾದ ತುಳುವ ನೆಲಟ್ಟು ಅರ್ಲ ಒಂದು ಬತ್ತ ಪತ್ತು ಮಂದೆ ಒಟ್ಟಾದ ದೈವ ದೇವರನ್ನ ನಡಟ್ಟು ನಮಕ್ ತಿಕ್ಕೊಡಾಯಿನಂಚಿತ್ತನ ಸಾಮಾಜಿಕ ನ್ಯಾಯಾದಿಪ್ಪು ಆರೋಗ್ಯ ಭಾಗ್ಯಾದಿಪ್ಪು ಅತ್ತಂಡ ನಂಗೆ ಮಾನಸಿಕ ನೆಮ್ಮದಿಯಾದಿಪ್ಪು ಉದೇನು ಪೂರ ಪಡೆಪುನಂಚಿತ್ತನ ಕಲರ ಅವು ದೈವದ ಕಲಾದಿತ್ತಂಡು ಅಂಚಿತ್ತಿನ ದೈವದ ಕಲಟು ಅನಂತವಾಯಿನಂಚಿತ್ತನ ವಿಚಾರಲು ಅನಂತವಾಯಿನಂಚಿತ್ತನ ಜಿಜ್ಞಾಸೆಲು ಅನಂತವಾಯಿನಂಚಿತ್ತಿನ ಒಂಜಿ ಸತ್ಸಂಗತಿಲು ನೆಟ್ಟು ನಂಗೆ ಗೊತ್ತಾಂತೆ ಅಡಂಗದುಂಡು ಆ ಅಡಂಗಿನಂಚಿತ್ತನ ಸತ್ಯೊಳೆನು ನಮ ಒಂಜಾತ ಜನಕಲೆಗೆ ಒಕ್ಕುದು ದೆತ್ತದ ಪಟ್ಟು ನಂಚಿತ್ತನ ಕೆಲಸ ಐತೊಟ್ಟಿಗೆ ಈ ನೆಲಟಿತ್ತಿನಂಚಿತ್ತನ ಬೇತೆ ಬೇತೆ ವರ್ಗದಕ್ಕಲೇನು ಅಕಲ್ನ ಉಡಲದುಳೈ ಅಡಂಗಿನಂಚಿತ್ತನ ಅಕಲ್ನ ಜಾತಿಕೂಟದ ಕಟ್ಟುಪಾಡಲು ಅತ್ತಂಡ ಅಕಲ್ನ ಆರಾಧನೆ ಮಲ್ಪನಂಚಿತ್ತಿನ ಆ ಶಕ್ತಿಲ್ನ ಒಂಜಿ ಪುಟ್ಟು ಪುರಾಪದ ಕಟ್ಟುಪಾಡಲು ಉನೇನು ನಮ ತೆರಿಯೊಂದು ಸಮಾಜಗೂ ಪಟ್ಟೊಂದು ಸಮಾಜದ್ದು ತೆರಿನವೇನು ನಮ್ಮೊಳೈ ಮಥನ ಮಲ್ಪನಂಚಿತ್ತಿನ ಒಂಜಿ ಪೊರ್ಲ ಕಂಠದ ಕಾರ್ಯಕ್ರಮ ನಮ್ಮ ಟಿವಿ ಕಟಿನಂಚಿತ್ತನ ಕಾರ್ಯಕ್ರಮ ದೈವದ ಕಲ ಕಾರ್ಯಕ್ರಮ ಲಾಕ್ಡೌನ್ದ ಸಂದರ್ಭಡು ಮಾತೆರ್ಲ ಎವು ಬೆಪ್ಪು ದೆಪ್ಪಡೆ ನಿಕುಲು ಮಾತೆರ್ಲ ಒಂಜಾತ್ ನಮ್ಮ ಆರಾಧನೆ ಮಲ್ಪನಂಚಿತ್ತನ ಸತ್ಯದ ಬಗೆಟ್ ತಿರಿಯೋನ್ಗ ಪಣಪನಂಚಿತ್ತಿನ ಈ ಕಾರ್ಯಕ್ರಮಗೂ ನಿಖಿಲೇನು ಮಾತೆರೆಲ್ಲ ಅರ್ತಿ ಪಿರ್ತಿಡು ಮೋಕೆಡಿ ಎತ್ಕೊಳೋದಿಲ್ಲ ಬಂದುಳೆ ನಿತ ದಿನ ಬಾರಿ ವಿಶೇಷವಾದ ತುಳುವ ನೆಲಟ್ಟು ಒಂಜಿ ಸಾಂಸ್ಕೃತಿಕವಾದ ಮೇಳೈಸೇನಂಚಿತ್ತಿನ ಪರಂಪರೆ ನಮ್ಮ ತುಳುವೇರು ನಾವು ತುಳುವ ನಾಡು ನಮ್ಮ ಹಿರಿಯ ಪೆರಿಯಾಕುಲು ಭಾರಿ ಪೊರ್ಲುಡು ಸಮಾಜವನ್ನು ಕಟ್ಟದೇರು ಕಡಲಾಯೆ ಮಡಲಾಯೆ ಒಕ್ಕೆಲಾಯೆ ಮೂಜಿ ಜನ ಮೆಗ್ಗಿಪಲಯೆ ಪಣಪನಂಚಿತ್ತನ ಲೇಲೆ ಪದೆತ ಸಂದಿದ ನುಡಿಕಟ್ಲೇನು ಕರಿನ ಎಗ್ಗೆಡ್ಲಾಯನ ಪನೊಂದು ಬತ್ತೆ ಇಂಥ ದಿನ ಆ ಮೂಜಿ ವರ್ಗೊಲೆಡು ಅತ್ತಂಡ ತುಳುವ ನಡೆದ 14 ವರ್ಗೊಲೆಡು ಅತ್ತಂಡ ಇಡೀ ತುಳುವಪ್ಪೆ ಬಂದುಳ್ಳ ನಡುಟು ಬಾರಿ ವಿಶೇಷವಾದ ನಂಕ್ ನೆಗತ್ತು ತೋಜುನಂಚಿತ್ತಿನ ಪುಲಿದಾಂತಿನ ಕಂಡೊಡು ಬೆನ್ನಿಬೇಲೆ ಬೆನ್ಪುನಂಚಿತ್ತಿನ ಅಪ್ಪೆ ಗಂಗಾ ಮಾತೆನ ಉಪಾಸನೆ ಮಲ್ಪುನಂಚಿತ್ತಿನ ಸ್ವಾಮಿ ಬಬ್ಬರಿಯನು ಎಂಕಲ್ನ ಅಜ್ಜೇ ಪಣದು ಸುಗಿಪುನಂಚಿತ್ತಿನ ಮಾಮಲ್ಲ ಪ್ರೀತಿದ ಮೊಗವೀರ ಸಮುದಾಯದ ಕಲ್ನ ಬಗೆಟ್ ಇದು ನಮ್ಮ ತೆರಿಯೋನಗ ಮೊಗವೀರ ಸಮುದಾಯ ಬೊಕ್ಕ ದೈವಾರಾಧನೆ ಈ ಬಗೆಟ್ ನಮ್ಮೊಟ್ಟಿಗೆ ಪಾತೆರಿಯರೆ ಬಾರಿ ಹಿರಿಯಾಯಿನಾರು ಆತ ಮಾತ್ರ ತಂದೆ ಮೊಗವೀರ ಸಮುದಾಯದ ದೈವದ ಕಲಟ್ಟು ಅತ್ತಂಡಕ್ಕಲ್ನ ಗುರ್ಕಾರ್ಮೆದ ಒಂಜಿ ಕಲಟ್ಟು ಮದಿಪುದ ಮಧ್ಯಸ್ಥೆ ಅದು ಅವೇತೋ ವರ್ಷೋಲೆಡ್ದಿಂಚ ತಾನು ಸೇವೆ ಮಲ್ತಿನಾರು ಆತ ಮಾತ್ರ ಐತ ಬಗೆಟ್ ಅನುಭವ ಇತ್ತಿನಾರು ಆತ ಮಾತ್ರ ತಂದೆ ಕೂಡು ಕಟ್ಟದ ಗುರ್ಕಾರೆ ಅದು ನೆಗತ್ತು ಬತ್ತನಾರು ಗೌರವಾನ್ವಿತ ಚಂದ್ರಶೇಖರ್ ಎನ್ ಪುತ್ರನ್ ಮಾನಂಪಾಡಿ ಮೇರೆ ನಮ್ಮೊಟ್ಟಿಗುಳೇನು ಅರೇನು ಗೌರವಪೂರ್ವಕವಾದ ಎದುಕೊನೊಂದು ಅರ್ನ ಆಶೀರ್ವಾದ ನಟ್ಟನೊಂದಿಲ್ಲ ಅಂಚನೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಕರಿನ ಸದಸ್ಯ ಆದಿತ್ತೊಂದು ಒಂಜಿ ಬರಹಗಾರೆ ಆದಿತ್ತೊಂದು ಒಂಜಿ ತುಳಿಪುಗಾರೆ ಆದಿತ್ತೊಂದು ಆತ ಮಾತ್ರ ತಂದೆ ಒಂಜಿ ಕಡಲ ಕರೆತ ಒಂಜಿ ಬೆನ್ನಿ ಬರ್ಪುನಂಚಿತ್ತಿನ ಅತ್ತಂಡ ಕಡಲಿಗೆ ತನು ಕೊರ್ಪುನಂಚಿತ್ತಿನ ಒಂಜಿ ಮೊಗವೀರ ಸಮುದಾಯದ ಬಗೆಟ್ ವಿಶೇಷವಾದ ಅಧ್ಯಯನ ಮಲ್ತನಂಚಿತ್ತಿನ ಮೊಗವೀರರ ಸಾಂಸ್ಕೃತಿಕ ಬದುಕು ಅಂಚನೆ ಆರ್ಥಿಕ ಬದುಕದ ಬಗ್ಗೆ ತಾನು ಡಾಕ್ಟರೇಟ್ ಮಲ್ತನಂಚಿತ್ತಿನ ಡಾಕ್ಟರ್ ಯಾದವ ಕರ್ಕೇರ ನಮ್ಮೊಟ್ಟಿಗೊಳ್ಳೆರು ಅರೆಲ್ಲ ಅರ್ತಿ ಪಿರ್ತಿರಿ ಲೇಸಿಗೆ ಮೋಕೆಡಿ ಎತ್ಕೊಳೋದಿಲ್ಲ ಬಂದುಳೆ ನಿಕಲು ಮಾತಿರ್ಲ ಲೆಪ್ಪು ಕೊರಡು ಇಣಿತ ದಿನ ಮಸ್ತ್ ನಮ್ಮಡ ಜಿಜ್ಞಾಸೆಲುಳ್ಳ ಬಬ್ಬರಿಯ ದೈವದ ಕತೆ ಆದಿಪ್ಪು ಅತ್ತಂಡ ಬಬ್ಬರಿಯ ದೈವದ ಉಗಮದ ಕತೆ ಆದಿಪ್ಪು ಅತ್ತಂಡ ಮೊಗವೀರ ಸಮುದಾಯಗಳ ದೈವಗಲಿಪ್ಪುನಂಚಿತ್ತನ ಸಂಬಂಧ ಆದಿಪ್ಪು ಅಕಲ್ನ ಕುಲಜನ್ಮದ ವೃತ್ತಿ ಆದಿಪ್ಪು ಈ ಬಗೆಟ್ ನಿಗು ಲೆಪ್ಪು ಕೊರ್ಲೆ ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ವರ್ಂಬ 4010 ಟಿವಿದ ಎದುರು ಸೊಡ್ಡುಡು ಬಾರಿ ಪೊರ್ಲುಡು ಬರೆದುಂಡು ಅವೇನು ತೂಲೆ ಓದುಲೆ ಲೆಪ್ಪು ಕೊರ್ಲೆ ಪಾತಿರ್ಲೆ ನಮ್ಮೊಟ್ಟಿಗೊಳ್ಳೆರು ಹಿರಿಯಾಯಿನಾರ ಚಂದ್ರಶೇಖರ್ ಪುತ್ರನ್ ಡಾಕ್ಟರ್ ಯಾದವ ಕರ್ಕೇರ ಚಂದ್ರಶೇಖರ್ರೆ ಭಾರಿ ಸಂತೋಷ ಆಪುಂಡು
ದಾದಕೆಂಡ ಮೊಗವೀರರು ಅಕುಲು ಪಾತಿರ್ನು ಕಮ್ಮಿ ಬೆನ್ಪುನಿ ಹೆಚ್ಚ ದಾಯಕೆಂಡ ಅಕಲ್ನ ಪೊಟ್ಟೆದ ಬಲ ರಟ್ಟೆದ ತ್ರಾಣ ಇಡೀ ಸಮಾಜಗೂ ವಿನಿಯೋಗ ಆಪನು. ಪೊಟ್ಟೆದ ಬಲ ರಟ್ಟೆದ ತ್ರಾಣ ಇಡೀ ಸಮಾಜಗೂ ವಿನಿಯೋಗ ಆಪನು. ಅವು ತಿರ್ತಿತ್ತಿಚ್ಚಿತ್ತಿನ ಗಜಮರಣ ಮಿತ್ತಿಯೇರಾದ ಏರಿಕೊಡಿ ಚಂದಮಲ್ಪಾಯೆ ಪಣಪನಂಚಿತ್ತನ ದೈವದ ನುಡಿಗಟ್ಟು ಆ ತಿರ್ತಿತ್ತಿನ ಗಜಮರ ಅವನು ಏರವಡುಂದಂಡ ಊರುಡು ನಂದಾಲ ಅರ್ಲುಡುಂದಂಡ ಆತ ಮಾತ್ರ ಇಲಾಲು ಪತ್ತೊಡುಂದಂಡ ಪಾಪೆ ಬಂಡಿ ವೈಪೊಡುಂದಂಡ ಬಂಡಿದ ಬಲಿಮೆಚ್ಚಿ ನಡಪೊಡುಂದಂಡ ಮೊಗವೀರ ಬಂದುಲ್ನ ಒಂಜಿ ಪೊಟ್ಟೆದ ಬಲ ರಟ್ಟೆದ ತ್ರಾಣ ಐತೊಟ್ಟಿಗೆ ಬುಡು ಉಡಲದ ಮನ ಅವು ಒಂಜಿ ಬಾರಿ ಪ್ರಾಮುಖ್ಯ ಆಪುಂಡು ಬಾರಿ ಹಿರಿಯ ಆಯ್ನಾರು. ಈ ಮೊಗವೀರ ಸಮುದಾಯ ನಿಕುಲು ಆರಾಧನೆ ಮಲ್ತೊಂದು ಬರ್ಪನನ್ ಚಿತ್ತಿನ ದೈವ ಮೂಲಲು ಓವು ಮುಂದೇನು ನಮ್ಮ ವೀಕ್ಷಕ ಬಂಧುಗಳಿಗೆ ತೆರಿಪವರು. ನಮಸ್ಕಾರ ವೀಕ್ಷಕ ಬಂಧುಗಳಿಗೆ. ಇಂದಿತ ದಿನಟು ತುಳು ಸಮಾಜಡು ಪರಶುರಾಮ ಸೃಷ್ಟಿಡು ನಮ್ಮ ಹಲವಾರು ರೀತಿಯ ಶಕ್ತಿಲೇ ನಮ್ಮ ಆರಾಧನೆ ಮಲ್ತೊಂದುಲ್ಲ. ಮುಖ್ಯವಾದ ಎಂಗಲ ಮೊಗವೀರ ಜನಾಂಗಡು ಎಂಗಲು ದೇವಗುಲ ದೇವತೆಗಳ ಸದಾಕಾಲ ತಲೆಬಗ್ಗಾದ ಋಣಿಯಾದುಪ್ಪುನಂಚಿನ ಒಂಜಿ ಸಂಸಾರ ಬಂದ ಪನ್ನೊಡಿ ದಯಾಗ ಪನ್ನಗ ಎಂಗಲ ಪ್ರತಿ ಒಂಜಿ ಕಸಬುದ ಮಧ್ಯಡುಲ ಇದು ನಮ್ಮ ದಯಂದ ಪಂಡಕ್ಕನೆ ಎಂಗಲ್ನ ಜನಾಂಗ ಆದಿದು ಇದ ಮುಟ್ಟಗುಲ ಬೇತೆ ಬೇತೆ ವೃತ್ತಿ ಜೀವನ ಮಲ್ತೊ ಉದ್ಯೋಗನ ಮಲ್ತೊಂದುಂಡಲ್ಲ ಎಂಗಲ್ನ ಕುಲ ಕಸುಬಾದ ಎಂಗಳಿಗೆ ಪುನಿದಾಂತಿ ಕಂಡೋಡು ಬೆನ್ಪಿಂಚಿನ ಕಡಲಡು ಮಚ್ಚಂಗುಲೇನು ಪತ್ತುನ ಎಂಕನ ಕುಲ ಕಸುಬು ಎಂಕನ ಜಾತಿ ವಾಳ್ಬೈದಿನಂಚಿನ ಒಂದು ಪದ್ಧತಿ. ಈ ಪದ್ಧತಿ ಮಲ್ಪನಗ ಬ್ಯಾತೆ ಜನಾಂಗದ ಲೆಕ್ಕತ್ತು ಕಡಲ್ಡು ಬೆನ್ನಗ ಹಲವಾರು ರೀತಿಯ ಕಷ್ಟ ಕಾರ್ಪಣ್ಯ ಅಡ ತಡೆ ಮಾತ್ರ ಬರ್ಪಿನ ಸ್ವಾಭಾವಿಕ ದೇವನ್ನಗ ನೀರು ಯಾಪರ ಚಂಚಲಗೆ ಎಕಡೆ ಪಂಡಲಕ್ಕನೆ ಕಡಲ್ಡು ಪುಟ್ಟುನು ಗಾಳಿ ಉಡಲ್ಡು ಪುಟ್ಟುನು ಭಕ್ತಿ ಅಂಚಾರುಪನಗ ಈ ಗಾಳಿನ ಉತ್ಪತ್ತಿ ಮಾಡ್ತದೆ ಕಡಲ್ದ ಈ ಗಾಳಿದ ಪರಿಣಾಮವಾದ ಏರುಪೇರಾಪಿಂಚಿನ ಆ ಸಮುದ್ರಡು ಮೀನುಗಾರಿಕೆದ ರೊತ್ತಿನ ಮಲ್ತೊಂದು ದಾದಾಂಡ್ಲ ಎಂಕಡೆ ಕಷ್ಟ ಕಾರ್ಪಣ್ಯ ಬಂದಾಗ ಸ್ವಾಮಿ ದೇವಾಲಯ ಬಂದು ಎಂಗುಲ್ ನಮ್ಮಂದ ದೇವಾಲಯನು ಸುಗಿಪನ ಎಂಕಲ್ನ ಅವು ಪ್ರಥಮವಾದ ಎಂಕನ ನೆತ್ತೆಡ್ಡ ಬೇದನೆ ಗುಣ ಅಂತ ಬಂದೋಡಿ ದೇವನ್ನಗ ಇನ್ನು ಎಂಗನ ಸಮಾಜಡು ಎಂಗಳು ಆರಾಧನೆ ಮಲ್ಪನಂಚಿನ ದೇವದೇವನಗಡೆ ತೂಪುಂದಾಂಡ ಹಲವಾರು ರಾಜನ್ ದೇವರು ಮಾತ್ರ ಉಲ್ಲ ಕೆಲವು ಒಂದೆಟ್ಟು ಹೆಜ್ಜಿನ ಬಂದ ಬಂದಾಗ ರಾಜನ್ ದೈವ ಬೊಕ್ಕ ಸಮಾಜಡು ಕುಟುಂಬ ಪದ್ಧತಿ ನಂಬುದು ಬೈದಿನ ಆ ಶಕ್ತಿದು ಸತ್ಯಲು ಒಂದು ಮೆಯ್ಯಾರಿಗೆದ ಸತ್ಯ ಅಂತ ಬಂದು ಎಗುಲವೇನು ಪನ್ಪ ಕುಟುಂಬ ಪಂಪಿನ ಕಲ್ಪನೆ ಹೆಂಚಿನ ಬಂದಾಗ ಒಂಜಿಗಾಲೋಡು ಒಂಜಾದಿತ್ತಿನ ರಡ್ಡಾದ ಬುಲೆದು ರಡ್ಡಾಯನ ನಾಲಾದು ನಾಲಾಯನ ಆಜಾದು ಬೆಳವೊಂದು ಬತ್ತಿನೇ ಒಂದು ಕುಟುಂಬ. ಈ ಕುಟುಂಬಡು ಬೊಕ್ಕ ವಿಶಾಲವಾದ ಪೋಣಂದ ಅವು ಊರು ಕೂಡುಗಟ್ಟು ಬಂದ್ಪದೆ ಹಲವಾರು ಕುಟುಂಬಗಳು ಸೇರಿದು ಒಂಜಿ ಕೂಡುಗಟ್ಟನ್ನು ಮಲ್ಪ ಒಂದು ಈ ಊರುಗಡ್ಡ ನಿಲೇಟಿವ್ ಭಾಳ ಒಂಚಿನ ಎಂಗಲ್ನ ಒಂಜಿ ಜನಾಂಗನೇ ಈ ಮೊಗವೀರ ಜನಾಂಗದವರು ಅವು ತತ್ತನಂದ ಈ ಒಂಜಿ ಸಂಘಟ ಈ ಒಂಜಿ ರಾಜಕೀಯ ಒಂಜಿ ಒಂದೆಟ್ಟು ಪೋಪುಂಡ ಊರು ಕೂಡುಗಟ್ಟೆಡು ಪ್ರಪ್ರಥಮವಾದ ಬರ್ಪಿನ ಎಂಕನ ಸಂಯುಕ್ತರು ಪಟ್ಟಣಗಳು ಹಲವಾರು ರೀತಿಯ ನಾರಾಯಣ ಆಜಿ 7-2 ಊರು ಮಾತ್ರ ಸೇರಿ ಒಂದು ಸಂಯುಕ್ತ ಪಟ್ಟಣ ಆಗೋದು ಸಂಯುಕ್ತ ಪಟ್ಟಣಗಳು ಬಕ್ಕ ಇತ್ಯಾವು ಆ ಪದ್ಧತಿ ಕಡಿಮೆ ಒಂದು ಬೈದಂಡು ಆಂಡ ಹೋಬಳಿ ಬಂದು ಬಂದ್ಪದೆ ಎಂಗನ ತುಳುವೆದೇಡು ಮೂಜಿ ಹೋಬಳಿ ಸಾಧಾರಣ ತೆನ್ಕಾಯಿ ನೀಲೇಶ್ವರದ್ದು ಬೆಳಕಾಯಿ ಬಾರ್ಕೂರ ಗಡಿ ಹಿಡಿದು ಅಂಕೋಲರ ಗಡಿ ಮುಟ್ಟೋಗು ಮೂಜಿ ಹೋಬಳಿಲು ಪ್ರಾಮುಖ್ಯವಾದಿತ್ತು. ಒಂದನೇ ಹೋಬಳಿ ನಂಗೆ ಕುಡ್ಲದ ಮಂಗಳೂರು ಹೋಬಳಿ ಬಂದು ಪದವಂತೇದು ಅವು ನೀಲೇಶ್ವರದ್ದು ಮುಲ್ಕೆದ ತುದೆ ಮುಟ್ಟ ಆಯ್ತಾ ಸರಹದ್ದು ನೀಲೇಶ್ವರಡು ಮುಲ್ಕೆದ ತುದೆ ಮುಟ್ಟ ಒಂದು ಮಂಗಳೂರು ಹೋಬಳಿಗೆ ಸೇರಿದಂಚಿನ ಒಂದು ಭಾಗ ಐಟು ಬಕ್ಕ ನಮ್ಮ ಮುಲ್ಕಿದ ಶಾಂಭವಿ ತುದೆ ಬಡಕಾಯಿ ಮಾರ್ಗಿಡೇಡು ಬಾರ್ಕೂರ ಮುಟ್ಟ
ಅವು ಬಾರ್ಕೂರು ಹೋಬಾಳಿ ಬಂದೊಂಜಿ ಪ್ರತೀತಿ ಮೈದ ಒಂದು ಸಂಸ್ಥೆ ಶಾಂಭವಿ ತುದೇರ್ದು ಶಾಂಭವಿ ತುದೇರ್ದು ನೀಲೇಶ್ವರ ಬುಟ್ಟ ತೆನ್ಕಾಯ್ದು ಅವನ್ ನೀಲೇಶ್ವರ ಪನ್ಪೇರು ಮಂಜೇಶ್ವರ ಪನ್ಪೇರು ಮಾತ ಅಂಡ ಅಡೆ ಬುಟ್ಟದ ಒಂಜಿ ಭಾಗನು ಆ ಕಾಲೋಡು ಎಂಗಳ ಹಿರಿಯಂದಗಳು ಅವೇನು ಮಂಗಳೂರು ಹೋಬಾಳಿ ಬಂದು ಸಾಂಕೇತಿಕವಾದಲ್ಲಿತ್ತು ಅಂತೇಳಿ ಅಲ್ತರ ಬಕ್ಕ ಶಾಂಭವಿ ಹೊಳೆ ಮುಲ್ಕಿ ಆ ಮುಲ್ಕೇದ ಬಕ್ಕ ಬಾರ್ಕೂರು ಮುಟ್ಟಗು ಬಾರ್ಕೂರು ಹೋಬಾಳಿ ಪಂಪಿನ ಒಂಜಿ ಒಂಜಿ ಕೂಡುಗಟ್ಟು ಐಟು ಬಕ್ಕ ಬಗ್ವಾಡಿ ಹೋಬಾಳಿ ಐಟದ ಬಡಕಾಯ್ಡು ಬಕ್ಕ ಒಂತ ಒಳನಾಡು ಪ್ರದೇಶ ಕೇವಲ ಕರಾವಳಿ ಪ್ರದೇಶ ಬಗ್ವಾಡಿ ಹೋಬಾಳಿಡು ಕರಾವಳಿ ಪ್ರದೇಶ ಬಕ್ಕ ಒಂತ ಒಳನಾಡದ ಪ್ರದೇಶಗಳು ಸೇರಿದು ಒಂಜಿ ಬಗ್ವಾಡಿ ಹೋಬಾಳಿ ಬಂದು ಅಂಚೆ ಮೂಜಿ ಹೋಬಾಳಿಲು ಪುರಾತನ ಕಾಲ ಒಂಚೆ ಪ್ರಸಿದ್ಧವಾದ ಬೈದಂಚಿನ ಕೂಡುಗಟ್ಟು ಐಟು ಬಕ್ಕ ಎಂಗೆಲ್ಲ ಹಿರಿಯರು ವಿದ್ಯಾವಂತರ ಒಂದು ಪೋಯಿನ ಪ್ರಕಾರ ನಮ್ಮ ಬೇತೆ ಬೇತೆ ಕೂಡುಗಟ್ಟು ಇತ್ತನ್ನು ನಾಡಲ್ಲ ನಂಗೆ ಕೊಂಚ ಮೊಗವೆರಡು ಕೊಂಚ ಪುದರುಂಡು ಒಗ್ಗಟ್ಟು ಕಲ್ಪಡುಂದಾಂಡ ಮೊಗವೆರಡು ತೋಡು ಬಂದು ಅವು ದೇಗ ಬತ್ತಂದ್ರೆ ಬಂದು ನಮ್ಮ ಒಂಚೂರು ಆಲೋಚನೆ ಮಾಡ್ಬೋದು ಮೊಗವೀರರೇಡು ಆಡಳಿತ ವರ್ಗಡು ಈ ಮೂಜಿ ಹೋಬಾಡಿ ಅವು ಉಂಟುಂದಾಂಡ ಯಾಕಂದ್ರೆ ವೃತ್ತಿ ಜೀವನಡು ಹಲವಾರು ರೀತಿಯ ಪಂಡುಲು ಬೇತೆ ಬೇತೆ ರೀತಿಯ ಒಂದು ವಿಭಾಗಗಳು ಮಾತ್ರ ಮಲ್ತೊಂದು ಅಕಲ್ನಕನ ಜೀವನ ಕುಲಜೀವನ ಮಲ್ತೊಂದು ತೆಡ್ಡಲ್ಲ ಮೊಗವೀರನ ಸಾಮೂಹಿಕ ಸಮಸ್ಯೆ ಬಂದಾಗ ಮಾತಾ ಭೇದ ಭಾವನ ಮಲತದೆ ಒಂಜಪ್ಪೆ ಬಾಳ ಲೆಕ್ಕ ಸೇರುವ ಒಂಜಿ ಸಮಾಜ ಉಂಡು ಬಣ್ಣಂದಾಂಡ ಅವು ಮೊಗವೀರ ಸಮಾಜ ಮೊಗವೀರ ಸಮುದಾಯ ಅವು ಏನು ಭಾರಿ ಹೆಮ್ಮೆ ಅನ್ಪೆ ದೇ ಬಂದಾಗ ನೆಟ್ಟದು ಪಿರಾಕದ ಎಂಗಿನ ಪ್ರಾಯಣ್ಣಲ್ಲ ಯಾರು ಎಲ್ಲಿ ತನ ಉಂಚೆ ತೋಂದು ಬರೋಲ್ಲ ಒವ್ವೇ ಒಂಜಿ ಮೊಗವೀರನ ಸಮಸ್ಯೆ ಬರಡು ಈ ಮೂಜಿ ಹೋಬಾಳಿದ ಮಾತಾ ಮೊಗವೀರ ತನಕ ಭೇದ ಭಾವನೆಯನ್ನು ಮರೆತದು ತನಕಲು ಬೆನ್ಪಿನ ಆ ಪಂಡದ ಒಂದೇನು ಆ ತಾರತಂಬಲೆಯನ್ನು ಮಾತ್ರ ಒಂಜಿ ಬದುಕದಿದ್ದು ಸಮಾಜಗೋಸ್ಕರ ಒಟ್ಟಾದ ಬೆನ್ಪಿನ ಒಂಜಿ ಏಕತಾ ಮನೋಭಾವನದ ಒಂಜಿ ಸಂಸ್ಥೆ ಉಂಡು ಅವು ಮೊಗವೀರ ಸಮುದಾಯ ಅವು ಬಾರಿ ಹೆಮ್ಮೆ ಅನ್ಪೆ ಖಂಡಿತ ಕಣ ಒಂಜಿ ಕರಗಾತಂದ ನಮಸ್ಕಾರ ಏರು ಪಾತಿರಂದೆಲ್ಲರೂ ಹೇಳ್ತಾರೆ ನಮಸ್ಕಾರ ಹಲೋ ನಮಸ್ಕಾರ ನಮಸ್ಕಾರ ಪನ್ಲೆ ಅಣ್ಣರೇ ಯಾರು ಸಂಪತ್ ಶೆಟ್ಟಿ ತೋಕರು ಗೊತ್ತು ಸಂತೋಷ ಅಣ್ಣ ಬನ್ಲೆ ಪಡುವಿದ್ದು ನವೀನನ್ನು ತೆಗೆದಾರತೆ ಅಂದ್ ಗೊತ್ತಾಂಡು ಗೊತ್ತಾಂಡತೆ ಓಕೆ ಯಾನೇನಿ ಫೋನ್ ಮಾಡ್ತೀನಿ ಎನ್ನ ಗುರುಕುಲು ವೇದಿಕೆ ಕೊಲ್ದಿರು ಆರ್ನ ಬಗ್ಗೆ ರಟ್ಟು ಪಾತೆರ ಪನ್ಕ ಬಂದು ಫೋನ್ ಮಾಡ್ತೀನಿ ಪನ್ಲೆ ಯಾದವ್ ಸರ್ ಕೊಲ್ದಿರತೆ ಯಾದವ ಕರ್ಕೇರಿ ವಿಕ್ಕಿ ಎಂಚಲ್ಲ ಸೌಖ್ಯ ಆರ್ನ ಬಗ್ಗೆ ರಟ್ಟು ಪಾತೆರ ಪನೋಡ ಈ ಕಲಟ್ಟು ದಯಪಂಡ ಎಂಕುಲು ಎನ್ನೊಂಜಿ ಗುರು ಪಂಡ ಅಲೆಂಗಡಿ ಪದವಿ ಪೂರ್ವ ಕಾಲೇಜು ಆರು ಎಂಕ್ ಕಲ್ಪನ ಟೈಮುಡು ಮಲ್ಲ ದುರ್ವಾಸರ್ ಲೆಕ್ಕ ಇತ್ತೇರು ಕಾಲ ಕ್ರಮೇಣ ಬದಲಾವಣೆ ಆದು ಇತ್ತು ಈ ಇನಿತ ವೇದಿಕೆ ಆರು ಒಡಿಯೂರು ಸ್ವಾಮಿ ಲೆಕ್ಕ ತೋಜಂದಿಲ್ಲ ರಾತು ಶಾಂತ ಸ್ವಭಾವ ಅದುಲ್ಯ ಅರೆಡ ಕಲ್ತಿನ ಏರ್ ಮತ್ತ ಪೆಟ್ಟು ತಿಂತೀರ ಇನ್ನು ಒಂಜಿ ಬಾರಿ ಮಲ್ಲ ಪಂಡ ಒಂಜಿ ಸಮಾಜೋಡು ಬದುಕು ನಂಚಿನ ಓಲಾಂಡಲ ಪೋದು ಬದುಕಲ್ಲಿ ಬಂತಾರೆ ಕಲ್ಪ ಅದು ಕೊಡ್ತೀರ ಆರು ಅಂಚದುಪ್ಪನಾಗ ಆರ್ನ ಪೆಟ್ಟದ ಪ್ರತಿಯೊಂದು ವಿದ್ಯಾರ್ಥಿಗಳ ನೆನಪುಂಡು ಅಂಡ್ ಅಗಲು ಆ ಪೆಟ್ಟು ತಿಂತಿನಗುಲಿನಿ ಎಡ್ಡೆ ಸ್ಥಾನ ಉಡುಲ್ಲೇರು ಅವು ಪಂಡ್ರೆ ಮಸ್ತ್ ಖುಷಿ ಒಂದುಂಡು ಅದೇ ಒಕ್ಕ ಆರು ಮಾತ ಎಂಕೊಂಜಿ ಆರು ಗುರು ಸ್ಥಾನ ಉಡಿತ್ತೇಡಲ್ಲ ಒಂಜಿ ಸ್ವಂತ ಫಲ ಲೆಕ್ಕ ಪ್ರತಿಯೊಂಜಿ ವಿದ್ಯುಟ್ಲ ಎಂಕುಲು ಕಾಲೇಜಿ ಯಾನ್ ಬೊಕ್ಕ ವಿಜಯ ಕಾಲೇಜ್ ಪೋದು NSS ಕ್ಯಾಂಪ್ ಅನ್ನಗಲ್ಲ ಹಳೆಂಗಡಿಡೆ ಆರ್ ಹಿಂಗ್ ಮಸ್ತ್ ಸಪೋರ್ಟ್ ಕೊಡ್ತೀರ ಅವು ಒಂಜಿ ದಿನ ಅಂಚದುಪ್ಪನಾಗ ಆರೆ ನೀನು ಈ ಕಲೊಟ್ಟು ತೂನಾಗ ಮಸ್ತ್ ಖುಷಿ ಅಂಡ್ ಐಕೋಸ್ಕರ ಅಭಿನಂದನೆ ಪಂಡ್ರೆಗಾದ್ರೆ ಕಾಲ್ ಮಾಡ್ತೀನಿ ಸರ್ ಸೊಲ್ಮೇಲು ಈ ಮೊಗವೀರ ಸಮುದಾಯ ಈ ಬಗೆಟ್ ದಾಲ ಪಾತ್ರರುಂಡಿರಗ ಇತ್ತ ಆತ್ ಗೊತ್ತಚ್ಚಿ ಅರೆನ್ ತೋತೆ ಖುಷಿ ಅಂಡ್ ಮೊಗವೀರ ಸಮುದಾಯದ ಒಂಜಿ ವ್ಯಕ್ತಿ ಅವೇತೋ ಮೂರ್ತಿಲೆನು ಉಳಿಸುತ್ತದೆ ಪೆಟ್ಟು ತನ್ನ ಶಿಕ್ಷಣ ಪನ್ಪೆನ ಉಳಿಸುತ್ತದೆ ಪೆಟ್ಟು ಮೂರ್ತಿ ರೂಪ ಕಣೈದೇರು ಅಂಚಾದೊಂಜಿ ಗುರುಕುಲೆಗೊಂಜಿ ಶಿಷ್ಯನ ಕೃತಜ್ಞತೆ ನಮನ ಬಾರಿ ಲವಲವೇ ಕಡೆ ಇತ್ತು ನಾ ಒಂಜಿ ಮಲ್ಲ ಒಂಜಿ ಜೋಕುಲ್ನ ಒಂಜಿ ಸರ್ಕಲ್ ದಾರ ವಿಕ್ಕಿ ಸಂತೋಷ್ ಎಡ್ಡೆ ಬಾಲೆವು ಅಂಚಿನ ಒಂಜಿ ಆತು ವರ್ಗ ಉಂಡು ಬಾರಿ ಮೋಕೆಡು ಬಾರಿ ನಿಖಿಲ ಮಿತ್ ಇರ್ನ ದಾಯಕೆಂಡ ಆನಿದ ದಿನ ನಿಕುಲು ಈ ರಾತ್ ಒಂಜಿ ಗಟ್ಟಿತನಡು ವಿದ್ಯಾರ್ಥಿಲೆಗ್ ನಿಷ್ಠೂರವಾದ ಹೆಜ್ಜೆ ತಪ್ಪ ರಾಜಿ ಮಲ್ಪಂದ ಒಪ್ಪಿಗೆ ರಾಜಿ ಅವು ಒಂಜಿ ಬಹುಶಃ ಈ ಕೂಡುಗಟ್ಟದ ಗುಣ ಕಲ್ಪದಿನ ಗುಣ ಇತ್ತೆ ಯಾದವ್ ಕರ್ಕೆರೆ ಇತ್ತೆ ನಮ್ಮ ಮೊಗವೀರ ಸಮುದಾಯದ ಏನಾಡೊಂಜಿ ಪ್ರಶ್ನಕ್ಕೆ ಡೈರೆಕ್ಟ್ ಕೂಡುಕಟ್ಟದ ವಿಭಾಗ ಪಂಡೆ ನೇರ ವಿಷಯ ಡೈರೆಕ್ಟ್
ಓಪುರ ದೈವಗಳು ನಮ್ಮ ಆರಾಧನೆದ ವೀಕ್ಷಕ ಬಂಧುಲೆ ನಮಸ್ಕಾರ. ಈ ಆರಾಧನದ ದೈವದ ಆರಾಧನೆ ತುಂಡ ಒಂಜಿ ಬೇತೆ ಬೇತೆ ಹಂತೋಡು ಒಂಜಿ ಸ್ತರ ನಮ್ಮ ಮಲ್ತಡ ಇಲ್ಲಿ ತೂಕ ಒಕ್ಕೆಲು ತೂಕ ಅವಳೊಂಜಿ ದೈವ ಉಂಟು ಐತ ಆರಾಧನೆ ಮಲ್ಪೇರು. ಅವು ಪಂಜುರ್ಲಿ ಆದಪ್ಪು, ಜುಮಾದಿ ಆದಪ್ಪು, ತೂಕತ್ತೆರೆ ಆದಪ್ಪು, ಗುಳಿಗೆ ಆದಪ್ಪು ಇಲ್ಲದ ಒಂದಿಟ್ಟು ಜಾಗದ ನೆಲೆಟ್ಟು ಒಂಜಿ ದೈವ ಆರಾಧನೆ ಮಲ್ಪನ ಆಕನ ಕೆಲಸ ಮಲ್ತಂದುಲೆ. ಅರೆ ಎಕಡೆ ಪಂಡೇರು ಒಂಜಿ ಕುಟುಂಬ ರಡ್ಡಾದ ನಾಲಾದ ಆಜಾದ ಆ ಕುಟುಂಬ ಒಂಜಿ ಸೇರ್ನ ಒಂಜಿ ಜಾಗೆಂಡು ಪ್ರತಿ ಕುಟುಂಬ ಕೂಡು ಆತತ್ ಇಲ್ಲದಕ್ಕಲು ಒಂಜಿ ಎಲೆಡ್ಮ ಇಲ್ಲದಕ್ಕಲು ಅವು ಬೈಕಂಬಾಡಿ ಊರದಕ್ಕಲು, ಸಸಿದ್ಲು ಊರದಕ್ಕಲು, ಮಲ್ಪೆದಕ್ಕಲು, ಮಂದಾರ್ತಿದಕ್ಕಲು ಪೂರ ಸೇರ್ನ ಜಾಗನ ಒಂಜಿ ಕುಟುಂಬದ ಕುಟುಂಬದಿಲ್ಲ. ಆ ಕುಟುಂಬದ ಇಲ್ಲಡು ಒಂಜಿ ದೈವ ಆರಾಧನೆ ಉಂಡೇ ಉಂಟು. ವಿಶೇಷ ಆದ ಅಲ್ಪ ದೈವ ಆರಾಧನೆ ನಡಪನ ಕುಟುಂಬ ನಿಖಿಲ್ನ ಕುಟುಂಬದಿಲ್ಲಲು ಪ್ರಧಾನ ದೈವ ಏರು ಹೆಚ್ಚಿನ ಅದು ಕಡೆಟ್ ಪೂರ ತುವನಗ ಅವು ಪಂಜುರ್ಲಿ ಆದರು. ನಿಖಿಲ್ನ ಕುಲ ಜನ್ಮದ ಪಂಜುರ್ಲಿ ಹೆಚ್ಚಿನ ಕಡೆ ತುಳುವ ನಾಡು ನಮ್ಮ ಮಾತಕೊಡ್ಲ ಕುಟುಂಬದ ದೈವನೇ ಪಂಜುರ್ಲಿ ದೇವನ ನಮ್ಮ ಬೈದಿನಿ ನೀರದ ಸೆಲೆಟ್ ಬೈದಿನ ನೀರದ ಸೆಲೆಟ್ ಕೆಲಸ ಮಲ್ತಿನ ಮೊಗವೀರರು ನಮ್ಮ ಮೊಗೇರರು ಮೀನದ ವೃತ್ತಿ ಮಲ್ತಾರ. ನೀರದ ಸೆಲೆಟ್ ಅವೇನು ನೀರು ಬಳಸದು ಕೃಷಿ ಮಲ್ತಿನಕ್ಲು ಕೃಷಿಕರ ಅವೇನು ನಂಬುದು ಬೇತೆ ಬೇತೆ ವೃತ್ತಿ ಮಲ್ತಿನಕ್ ನೀರು ಒಟ್ಟು ಈ ಎನ್ನ ಅಧ್ಯಯನಡು ತುಳು ಪನ್ಪಿನ ಕೊಂಚ ಪೊರ್ಲುದ ಅರ್ಥ ತೆಗೆದನು ಇತ್ತೆ ನಮ್ಮ ಮಸ್ತ್ ಪೊರ್ಮೊಂದಿತ್ತು ಅದೇ ಈ ತುಳು ಪನ್ಪಿನಕ್ ಫೀಲ್ಡ್ ಕೆಲಸ ಅನ್ಪನಾಗ ಹಿರಿಯರು ಕೊರಿನ ಅರ್ಥ ತುಳುವ ನೀರು ಬೊಕ್ಕ ತುದೆ ನೀರು ಅಂದು ರಡ್ಡು ಶಬ್ದ ಬಳಸಿಯರ. ತುಳುವ ನೀರು ತುದೆ ನೀರು ತುದೆ ನೀರು ಏಪ ಈ ತುಳುವ ನೀರುಡು ಬಲ್ಚಟ್ಟು, ಅಬ್ರೋಣಿ, ಮುಗುಡು, ಈ ಕೈಪೆತರು ಈ ಮೀನುಲು ಪೂರ ತಿಕ್ಕೊಂಡು ತುದೆ ನೀರುಡು ಈ ಮಾಲ ಪಯ್ಯ ಇರ್ಪೆ ಆ ಡಿಫರೆನ್ಸ್ ತುವನಗ ಆ ಹಿರಿಯರು ಪಂಡ್ಯರು ವಿಶೇಷದ ರಾಮಕಂಚನ್ ಹಳಂಗಡಿದಾರ ಪಂಡ್ಯರು ತುಳುವ ನೀರು ಪನ್ನಗ ಅವೊಂಜಿ ಚಪ್ಪೆ ನೀರು ವಿದೌಟ್ ಸಾಲ್ಟ್ ಚಪ್ಪೆ ನೀರು ಅಂಚಾದು ತುದೆ ನೀರು ಬಂಡ ಐಟು ಕಡಲದ ಪರಿಣಾಮ ಉಪ್ಪು ಬತ್ತು ಒಂತ ಇಪ್ಪು ಅವನ ಮೂಜಿ ವಿಭಾಗ ಉಂಟು ಕಡಲದ ಉಪ್ಪ ನೀರು ಬೇತೆ ತುದೆ ನೀರು ಅಂಚನೆ ತುದೆ ನೀರು ಬೇತೆ ಒಗ್ಗರೆ ಬಣಲಿ ತುಳುವ ನೀರು ಉಪ್ಪುಲ ಚಪ್ಪೆಲ್ಲ ಸೇರಿದು ಒಂದೇ ಒಗ್ಗರೆ ಒಂದು ಬಣಲಿ ಅತ್ತೆ ಈ ತುಳುವ ನೀರು ಈ ತುಳುವ ಪಂಪಿನ ಒಂದೇನು ತುಳುವನೇ ನಂಬುದು ಬದುಕಿದಿತ್ತಿನಕ್ಲು ತುಳುವೇರು ಆ ತುಳುವಡು ಮೀನುಗಾರಿಕೆಲ್ಲ ಮಲ್ತೇರು ಕೃಷಿ ಕೆಲಸ ಮಲ್ತೇರು ಬಾಕಿ ಕೆಲಸ ಬೇಲೆ ಮಲ್ತೇರು ಮಾತ ಬೇಲೆ ನಮ್ಮ ಆ ತುಳುವನ ನಂಬುದಿತ್ತಿನಕ್ಲು ತುಳುವೇರು ಸಹಜ ಅದು ನಮ್ಮ ಮಾತ ನಾಗರಿಕತೆ ಪೂರ ತುಂಡ ಅವು ಕುಟುಂಬದ ದೈವಳಾದ ನಿಖಿಲಿಗೆ ನಮ್ಮ ನಾಗರಿಕ ಈ ತುದೆ ಬರಟೆ ಪೂರ ಆ ತುದೆ ಬರಟೆ ಇತ್ತಿನಾಕ್ಲಿ ಆಯ್ತು ಮೊಗೇರನ ನಂಬುದು ಇತ್ತಿನಾಕ್ಲು ಮೊಗೇರರಾದ ಅಕಲ್ ಮೊಗವೀರ್ಯರಾದ ಪುದರ್ಲೇತೊಂದು ಅಕನ ಇಲ್ಲಿ ಬದುಕಡು ದೈವನು ಪ್ರಾರ್ಥನೆ ಮಲ್ತೇರು ಅವು ಪಂಜೂರ್ಲಿ ಕುಟುಂಬದ ಮಲ್ದೇರು ಆ ತುಳುವೇರ್ ಲೆಕ್ಕನ ಅವಲ ಹೆಚ್ಚಿನ ಪಂಜೂರ್ಲಿ ಆತೆಯಿಂದ ಪಂಡ್ರೆ ಬೆಲ್ಲಿ ಬೇತೆ ಶಕ್ತಿ ಇಲ್ಲ ಮೊಗಲು ಕುಟುಂಬದ ಅಕ್ಕಲು ಸೇರ್ದು ಉದಾಹರಣೆಗೆ ಎನ್ನ ಇಲ್ಲು ಕದಿಕೆ ಎಂಕಲು ಒಟ್ಟು ಸೇರಿನ ಜಾಗೆ ಚಿತ್ರ ಹಾಪುಡು ಕುಟುಂಬದ ಈ ಕುಟುಂಬಡು ಬರ್ಪಿನ ಬೇತೆ ಬೇತೆ ಕುಟುಂಬದ ಅಂಚಿನ ಕುಟುಂಬದ ವರ್ಗ ಬೇತೆ ಬೇತೆ ಕೊಟ್ಟಿಡು ಅಕಲು ಒಟ್ಟು ಸೇರನ ಎಂಗನ ಮೂಲಸ್ಥಾನ ನೋಡು ಮೂಲ ಏನ ಐಕ್ ನಮ್ಮ ಬರಿತ ಸಂಬಂಧ ಉಂಡು ಪುತ್ರನು ಕರ್ಕೇರ್ ಶ್ರೀಯನು ಮೆಂಡನು ಬೇತೆ ಬೇತೆ ಒಂಜಿ 10-14 ಏನೇ ಬರಿ ಉಂಟದೆ ಅಂಚ ಆ ಬರಿತ ಲೆಕ್ಕಡು ನಮ್ಮ ಮೂಲ ಸಾನೋಡು ಒಟ್ಟು ಸೇರುವ ಮೂಲ ಸಾನೋಡು ಮಾತ ತುಳುನಾಡು ಇತ್ತು ಲೆಕ್ಕನೆ ನಾಗಾರಾಧನೆ ಪ್ರಮುಖ ಅಂಶ ಅತ್ತ ಅಂದೆ ನಮ್ಮ ದೈವ ದೇವರು ವಿಶೇಷ ಅದು ಮೂಲ ಮೈಸಂದಾಯ ಮೂಲ ಮೈಸಂದಾಯ ಹೆಚ್ಚಿನ ಮೂಲ ಪುತ್ರನು ಸರಿ ಮೂಲ ಮೈಸಂದಾಯ ಅಲ್ಪ ಪ್ರಾರ್ಥನೆ ಅಲ್ಬಿಡು ಅಲ್ಪ ಪಂಜುರ್ಲಿ ಉಂಡು ಬಬ್ಬರಿಯೇ ಉಂಡು ಲೆಕ್ಕೆಸರಿ ದೈವ ಉಂಡು ನಾಗೆ ಉಂಡು ಅಂಚ ಪರಿವಾರ ಶಕ್ತಿ ಪೂರ ಕ್ಷೇತ್ರಪಾಲೆ ಉಂಡು ಹೆಂಚಿನ ಪುರ ಆಲಡೆದ ದೈವಳಿ ಹೆಂಚಿನುಂಡು ಅವು ಪೂರ ಅವಳುಂಡು ಆಲಡೆದ ದೈವೋಲು ಲಕ್ಕೇಶ್ವರಿ ಆದಿಪ್ಪು ನಂದಿಗೋಣೆ ಆದಿಪ್ಪು ಮೈಸಂದಾಯ ಆದಿಪ್ಪು ಅತೆ ನಾಗೆ ಬೇರ್ಮೇರು ಉಂಡಾಯ್ತು ಬೇರೆ ಇರ್ಬೋದು ಬ್ರಹ್ಮ ಮಲ್ತದೆ ನಮ್ಮ ಬಕ್ಕ ಪಾತ್ಯ ಈ ಆರಾಧನೆ ಓಕೆ ಈ ಮೂಲಸ್ಥಾನ ದುಲೆ
ಇಲ್ಲಿ ಬರಿ ಸೇರ್ದು ಕುಟುಂಬದ ಮೂಲ ಅದು ಈ ಮೂಲಲ್ ಪೂರ ಒಟ್ಟು ಸೇರ್ದು ನಮ್ಮ ಕುಲದೇವಿ ನಡಪುವ ಕುಲಮಾಸ್ತಿ ಅಮ್ಮ ಅವ ಕುಲಮಾಸಿ ಅಮ್ಮನ ಸನ್ನಿಧಾನಡು ಓಪುರ ದೈವ ದೇವರಂಡು ಅಕಲೆ ಒಟ್ಟು ಸೇರ್ದು ಕೈ ಮುಗಿಯುವ ಅಂಚ ಮರಕಲೇರ ನೆತ್ತಿರಡು ಒಲ್ಪ ಪೊಂಡಲ ದೈವ ದೇವರನ ಆರಾಧನೆ ಉಂಡೇ ಉಂಟು ಆಯ್ತ ಬಗೆಟ್ ನಲ್ಲ ದುಂಬು ಕೊನಕ ನಮಸ್ಕಾರ ಏರು ಬಾತಿರಂದಲ್ಲ ಹೇಳ್ತಾರೆ. ಹಲೋ ನಮಸ್ಕಾರ ಬಾತಿರ್ಲೆ. ನಮಸ್ಕಾರ, ಉಡುಪಿಯಲ್ಲಿ ಶಶಿಕುಮಾರ್ ಶೆಟ್ಟಿ. ಶಶಿಯಣ್ಣ ಪಲ್ಲೆ ಮುಲ್ಪಾಡಿ ಕತ್ತಲ್ ಸರ್. ನಮಸ್ಕಾರ ನಮಸ್ಕಾರ. ಪಲ್ಲೆ ನಮಸ್ಕಾರ. ಎರಡು ಬಿನ್ನಿರಗಿಲ್ಲ ಚಾವಡಿ ಪುರ ಎರಡು ಬಿನ್ನಿರಗಿಲ್ಲ. ನಮಸ್ಕಾರ ನಮಸ್ಕಾರ. ಅಂದು ಈಸ ಮೊಗವೀರ ಸಮಾಜದ ಬಗ್ಗೆ ಪಾತ್ಯರಿರದೆ ಅವೇ ಬಬ್ಬರಿಯ ದೈವ ಆಗಲೆಗೆ ಕುಲದೇವರು ಅದೇ ಅವು ಆಕ್ಚುಲಿ ಬಬ್ಬರಿಯ ದೇವರು ಐಕ್ ಬಟ್ಟಾರಿಗೆಲ್ಲ ಬಬ್ಬರಿಯ ಬಂದ್ಬಿರು ಕೆಲವು ಕಡೆ ಬಟ್ಟಾರಿ ದೈವ ಒಂದು ಲಾಸ್ಟ್ ಟೈಮ್ ಒಂದು ಕ್ವಶನ್ ಬಟ್ಟಾರಿ ದೈವ ಐಕ್ ಅಂದ್ ನಮ್ಮ ಇಲ್ಲದಲ್ಪ ಬಟ್ಟಾರಿ ದೈವ ಒಂದು ಐಕ್ ಐಕಂದಿನ ಹುಷಾರಿದ್ದೀರ ಐಕ್ ನಮ್ಮ ಬೋದು ಹಣ್ಣು ಕೈ ಮಲ್ ತೋರ್ತ ಅದಕ್ಕೆ ನಾನು ಕೇಳಿದವು ಏನ ಅಂದ ಚಿನ್ನಪ್ಪನಗ ಅవి ಕೈ ಕಂದಿನ ಹುಷಾರಿದ್ದೀರ ಐಕ್ ಮಲ್ಪುವ ಮಾಡುದು ಈಚೆ ಬಬ್ಬರಿಗಲ್ಲ ನಮ್ಮ ಕೈ ಕಂದಿನ ಹುಷಾರಿದ್ದೀರ ಮತ್ತೆ ನಮ್ಮ ಐಕ್ಲ ಕೈ ಮುಗಿವ ಕೆಲವು ಸಲ ಅಂಚ ಬಟ್ಟಾರಿಗಳ ಬಬ್ಬರಿಗಳು ಅಂತ ಸಾಮ್ಯತೆ ಉಂಡ ಈರ್ನ ಬಟ್ಟಾರಿ ದೈವ ಬಂಡಾರತೀರ್ ಅಂದ್ ಐಕೆಂಚ ಗುಂಡ ಇಪ್ಪುನ ಸಾನ ಇಪ್ಪುನ ಐಕೊಂದು ಜಸ್ಟ್ ಒಂದು ಕಲ್ಲು ಒಂದು ಗುಡಿ ಕಿನ್ನ ಕಲ್ಲು ಕಲ್ಲು ಗುಡಿ ಆರಾಧನೆ ಒಂಜಿನ ಸರಿ ರಡ್ಡನೇದಾದ ಐಕ್ ಕೋಲ ಎಂಚ ಐತ ಕೋಲ ಐಕ್ ಕೋಲ ಆಪುಂಡ ಕೋಲಗಿಲ್ಲ ದಾಲ ಇಜ್ಜತೆ ಅಪಗಂಡ ಅಣ್ಣರ ಯಾವ್ದು ಗೊತ್ತುಂಡೆ ಬಟ್ಟಾರಿ ದೈವ ಬೇತೇನೆ ಬಬ್ಬರಿಯ ದೈವ ಬೇತೇನೆ ದಾಯಗಂಡ ಪ್ರತಿಯೊಂಜಿ ದೈವಗಳ ಐತ ಆರಾಧನೆಗೊಂಜಿ ಸ್ಥಾನ ಮುಂಡಿಗೆ ಸ್ಥಾನಮಾನದ ವ್ಯತ್ಯಾಸ ಇಪ್ಪುಂಡು ಅಂಚಂದು ಕಲ್ಲುಡಿತ್ತಿನ ದೈವ ಸಾನುಡಿಪ್ಪೇರೆ ಬಲ್ಲಿ ಸಾನುಡಿತ್ತಿನ ದೈವ ಕಲ್ಲುಡಿಪ್ಪೇರೆ ಬಲ್ಲಿಂದತ್ತು ಅಂಡ ಬಬ್ಬರಿಯ ದೈವಗು ಒಂಜಾತ ಕಲ್ಲು ಬಾರ್ದ ಆರಾಧನೆ ಬಾರಿ ಕಮ್ಮಿ ಗುಂಡನೆ ಬಬ್ಬರಿಯ ಗುಂಡ ಅಂದ ಲೆಕ್ಕ ಬಕ್ಕ ಒಂಜಿ ಬಬ್ಬರಿಯಾಗ ಗುಂಡ ಸಾನ ಆವಡ್ದು ಬಬ್ಬರಿಯನ ಕೊಂಬು ಬಂದೊಂಜಿತ್ತು ಬಬ್ಬರಿಯ ಕೊಂಬು ಕೊಂಬು ದೇವಣ್ಣಗ ದೇವಸ್ಥಾನೋಡು ನಂಗೆ ಒಂಜಿ ಕೊಡಿಮರ ಉಪ್ಪುಂಡತೆ ಅವೇನೆ ಆ ಬಬ್ಬರಿಯ ಬತ್ತು ಕೊನೆ ಊರ್ದಿನ ಆ ಜಾಗ ಒಂಜಿ ಆವರ್ಕ ಕಟ್ಟದು ಐಟ್ ಒಂಜಿ ಕಂಬದ ಲೆಕ್ಕ ಊರ್ದು ಅವೇನು ಬಬ್ಬರಿಯ ಕೊಂಬು ಪಂದ ಎಂಕುಲು ಆರಾಧನೆ ಅವು ಮರ ಆದಿಪ್ಪು ಅವು ಪನ್ನಗ ಎಂಗರೇದು ಎನ್ನ ಪ್ರಾಯೋಡ್ದು ದುಂಬುಡ್ದು ಉಂದನ್ನ ಆಂಡ ಮಸ್ತ್ ಕಾಲ ಬಾಳಿಕೆ ನಾವು ಇನ್ನು ಒಂಜಿ ತೇಗ ಬಂದ್ಪೇರು ನಮ್ಮ ತೆಕ್ಕಿದ ಇಂದ ಬೋವುದ ಇಂಚೆ ಮತ್ತ ಮರಕಲು ಐಕ ದೇಬನ್ನಗ ಪೆಲತ ಮರತ್ ಪೆಲತ ಮರ ಬುಡ್ದು ಪೆಲತ ಮರನ ನಂಗೆ ನಮ್ಮ ಎಂಗನ ಹಿರಿಯನ್ನಗನ ಕಾಲು ಹೊಡ್ದಿಂಚಿಲ್ಲ ರಡ್ಡೆಕ್ಕೆ ಯೂಸ್ ಮಾಡ್ತೀನಿ ಒಂಜಿ ಪೆಲತ ಮರತ ಮನೆ ಮಂಚ ಅವು ಒಂಜಿ ಬುಂಡ ಬಕ್ಕ ಈ ಥರ ಬ್ಯಾತ ಒಂದಕ್ಕೆ ಬುಂಡ ಪೆಲತ ಮರಕ್ಕೂ ಬ್ಯಾತ ವೈಕಲ್ ನೋಡಿ ಈ ಕಮ್ಮಗಳ ಒಂದಕ್ಕೆ ತೇಗದ ಮರ ತೆಕ್ಕಿದ ಮರದ ಬೋವುದ ಮರ ಹೆಚ್ಚಿನ ಪ್ರಾಶಸ್ತ್ಯ ನಮ್ಮ ಹೂವೆ ದೇವಸ್ಥಾನ ಕೆಲವು ಕಡೆ ಬಂಟ ಕೇಪುಲದ ಮಲ್ಪನಂಚಿತ್ತ ನಮ್ಮ ಕೇನವ ಬೇತೆ ಬೇತೆ ವರ್ಗಲು ಪುಂಡೈಟ್ ಬಬ್ಬರಿಯ ಕೊಂಬು ಒಂಜಿ ಎಡ್ಡೆ ಉದಾಹರಣೆ ನಮ್ಮ ಪೇಜ ಮಾಡಿದ ಬಬ್ಬರಿಯ ಕೊಂಬು ಬಗ್ಗೆ ದೇವಣ್ಣಗ ಎಂಗಲ ಮೇಲ್ಬಂಡ ಈ ಬಬ್ಬರಿಯ ಕೊಂಬು ಬಂಡ ದಾದ ಐತ ವಿಶೇಷತೆ ಬಬ್ಬರಿಯಾಗ ಸಾಮಾನ್ಯವಾದ ದೇವಲೆಗೆ ಗುಡಿ ಗೋಪುರ ಆಂಡ ಗುಡಿ ಗೋಪುರದ ಸಂಪ್ರದಾಯ ಬತ್ತಿನ ಒಂದು ಸಮಯದ ಬೊಕ್ಕ ಇತ್ತ ಕೆಲವು ದೈವದ ಪುರಾಪ ಬಂದ್ರೆ ಬಂದಾಗ ಅವು ಕಾಟಕಲ್ಲಡ ವಾಸವಾದ ದೈವ ಬಕ್ಕ ಐಕ ಸಾನ ಚಾವಡಿ ಗುಡಿ ಗೋಪುರ ಕಾಟಕಲ್ಲಡ ಆರಾಧನೆ ಮಲ್ತೊತ್ತೀನಿ ಅವು ಅಂಚಿನ ಕೆಲವು ದೇವರು ಕಾಟಕಲ್ಲಡ ವಾಸ್ತವ್ಯ ಆದಿತ್ತಿನ ಬಬ್ಬರಿಯ ಬಂಪಿನ ದೈವ ಬಬ್ಬರಿಯ ಕೊಂಬು ದೇವಸ್ಥಾನ ಕೊಡಿಮರದ ಲೆಕ್ಕನೆ ಒಂದಿರ್ತದೆ ಅವು ಬಬ್ಬರಿಯ ಕೊಂಬು ಬಂದಕ್ಕೆ ಬಂದ್ಪೇರು ಆ ರೀತಿ ಬಬ್ಬರಿಯ ಕೊಂಬು ಇತ್ತಂಡ ಬಬ್ಬರಿಯ ಕೊಂಬು ನೈತ ಬಗ್ಗೆ ಪಾತಿರಿಗೆ ಸರ್ ನಮಸ್ಕಾರ ಏರು ಬಾತಿರಂದಲ್ಲ ನಮಸ್ಕಾರ ನಮಸ್ಕಾರ ಪಲ್ಲೆ ಈರ್ನ ಟಿವಿದ ವಾಲ್ಯೂಮ್ ಒಂಚೂರು ಎಲ್ಲೇ ಮಲ್ಪಲೆ ಪಾತಿರ್ಲೆ ಹಲೋ ನರೇಂದ್ರ ಟಿವಿದ ವಾಲ್ಯೂಮ್ ಒಂಜಿ ಎಲ್ಲೇ ಮಲ್ಪಲೆ ಅಣ್ಣರೆ ಹಲೋ ಪಲ್ಲೆ ಟಿವಿ ಮ್ಯೂಟ್ ಮಾಡ್ತದೆ ಮ್ಯೂಟ್ ಮಾಡ್ತದ ಪಾತಿರ್ಲೆ ದೇವೇಂದ್ರ ನಮಸ್ಕಾರ ಬೊಕ್ಕ ಯಾದವ್ ಕರ್ಕೆರೆಗಳು ನಮಸ್ಕಾರ ಚಂದ್ರಶೇಖರ ಪುತ್ರನ್ಗಳು ನಮಸ್ಕಾರ ಈರ್ನ ಬುಧರು ಶಿವರಾಮ್ ಕರ್ಕೇರ ಶಿವರಾಮರೇ ಪಲ್ಲೆ ಯಾನು ದಾದ ಬಂದಿರೋನಾಗ ಇತ್ತ ಕುಟುಂಬದ ದೈವದ ಬರ್ತದೆ ಎಂಕಲ್ಲ ಕುಟುಂಬದ ಇಲ್ಲ
ಎಂಕ್ಲು ಗಾಣಿಗ ಸಮಾಜ ಮುರಾಣಿ ರಾಮಚಂದ್ರ ಬೈಕ ಮಾಡಿ ಪಂಡೇರು ಮಗವೀರ್ ಗಾಣಿಗ ಅಂಚನೆ ಸಪ್ಪಲ್ಲೇರ್ ಪಂಡ ಮೂಜಿಲ ಒಂಜೆಂದು ಅವು ಸತ್ಯ ದಾಯ ಬಂದಾಗ ಎನ್ನ ಪಪ್ಪ ವಿಠಲ್ ಗಾಣಿಗ ಬಡ್ದು ಅಮ್ಮ ಲಕ್ಷ್ಮೀ ಸಪಲ್ಯ ಅಂಚನೆ ಎಂಕ ಮದ್ವೆ ಬತ್ತಿನ ಕೊಂಡು ವೇದಾವತಿ ಪುತ್ರನ್ ಮಗವೀರ ಸಮಾಜದಾರ ಅಂಚ ಕುಟುಂಬದ ದೈವಲುಲ್ಲ ಅಂಚೆ ಎಂಕಲ್ಲ ಕುಟುಂಬದ ಪೂರ ಕುಟುಂಬದ ಬತ್ತೆ ಎಂಕಲ್ಲ ಇಲ್ಲ ಸೇರ್ನು ಬೊಕ್ಕ ಅವ್ರು ಎಂಕ್ ಪನ್ನ ಎಂಕಲ್ಲ ಕುಟುಂಬದ ದೈವರು ಹೆಚ್ಚ ರೀತಿ ಹಾಕೊಂಡ್ ಬಂದಾಗ ಕಾಡ ಬಟ್ರು ಫಸ್ಟ್ ಗಣವ ಮದಿಪೇರು 5 ಒಕ್ಕ ನಾಗ ತಂಬಿಲಾಪುಡು 5 ಒಕ್ಕ ನಮ್ಮ ಎಂಕಲ್ನ ಗಾಣಿಗ ದೇವಿ ಪಂಡೊಂಜಿ ಗಾಣಿಗದ ಗುದಿ ಉಂಟು ಐಟೊಂಜಿ ಎಂಕಲ್ನ ದೇವಿ ಉಂಟು ಐಕ್ ಪೂಜೆ ಹಾಕುದು 5 ಒಕ್ಕ ಮುಡಿಪು ಕಟ್ಟುನು ಮಲ್ಲನ್ನೆಲ್ಲರು ಅನ್ನ ಪಂಜುರ್ಲಿಗೆ ಎಣ್ಣೆ ಕೊಡ್ತಿನಾರು ಆರೆ ಕಟ್ಟುನು ಅಂಚ ಅಲ್ತರ ಪಕ್ಕ ಮುಡಿಪುನು ಉಲಯಪುರ ಸೇರ್ಸದ ಬೈಯಾಡಿ ಎಂಕಲ ತಂಬಿಲ ಪುರ ಸ್ಟಾರ್ಟ್ ಹಾಕುದು ಮುಡಿಪು ಶ್ರೀನಿವಾಸ ದೇವರಿಗೆ ಬೈಯಾಡು 4 ಗಂಟೆ ಸ್ಟಾರ್ಟ್ ಮಾಡ್ತು ಮುಡಿಪು ತಿಮ್ಮಪ್ಪ ದೇವರಿಗೆ ಬೈಯಾಡು 4 ಗಂಟೆ ಬಂದಾಗ ಇಟ್ಟ ಬಂದಾಗ ಬರ್ಪಿನ ಪೂರ ಬ್ಯಾಗ್ ಮುಗಿಯೋಡು ಬಲ್ಪೇರ ಐಕಾದ ಬ್ಯಾಗ ಮುಗಿಯೋಡು ಅಂತಾರೆ ಅಂಚೆ ಅದು ಅಂತ ಬ್ಯಾಗ ಸ್ಟಾರ್ಟ್ ಮಾಡಿದ್ರೆ ಎಂಕಲ್ಲ 1 ಗಂಟೆ ರಾತ್ರಿ ಒಟ್ಟು ಹಾಕುದು ಅಂಚೆ 15 ದೈವಲ್ಲ ಫಸ್ಟ್ ಜಿಮಾಡಿ ಗಂಟೆ ಮಗ್ಲಿ ಜಿಮಾಡಿಗೆ ಪನಿಯಾರ ಬಲತ್ವ ಅಂಚೆ ನನ್ನ ಪಂಜೀರ್ಲಿಗೆ ಪನಿಯಾರ ಅಲ್ತರ ಪಕ್ಕ ಎಂಗಲ ಕುಟುಂಬದ ಕಲ್ಲುಟ್ಟಿ ಪಂಜೀರ್ಲಿಂದು ಐಕ್ ಪಂಜೀರ್ಲಿಗೆ ಬಂಟೆ ಮಾತ್ರ ಕೊಯ್ಪೀರಿ ಬಂಟೆ ಕೊಯ್ದು ಐಕ್ ಪನಿಯಾರನೆ ಪಂಜೀರ್ಲಿಗೆ ಅವು ಪನ್ನಗ ಉಲೈಡ್ ಬಲಸು ಜೈಕ್ ಪಂಜೀರ್ಲಿಗೆ ಪಕ್ಕ ಕಲ್ಲುಟ್ಟಿಗೆ ಬಲತ್ವ ಕೋರಿ ಅಲ್ತರ ಪಕ್ಕ ಸತ್ಯ ದೇವತೆ ನಾಯಿ ಪಕ್ಕ ಮಂತ್ರ ದೇವತೆ ಹಾಕಲು ಅಲ್ತರ ಪಕ್ಕ ಕಲ್ಲುಟ್ಟಿ ಕಲ್ಕುಡಗಿ ಅಂಚನೆ ಪಕ್ಕ ಗುಲಿಗೆ ಜಾಗರ ಅಲ್ತರ ಪಕ್ಕ ಕಾಯರದ ಮರ ತಗಿಟ್ಟು ರಾವುಗುಲಿಗೆ ಅವನು ಹೋದ ಎಂಗಳು ಅಲ್ತ ಒಲಸಲು ತೀರ ಕನ್ಪೂಜೆ ಅವಲೆ ತಿಂದು ಬರ್ಪ ಅವಲೆ ಉಣ್ಪನ ಕ್ರಮ ಅಂಚೆ ಅಲ್ತರ ಪೂರ ಆಯ್ಬೇಕ ಹಿಂಗಲ್ಲ ಕಾಡ ಕುಟುಂಬದ ಆಯ್ಬೇಕ ಕಾಡದ ಲೆಕ್ಕ ಪೂರ ಆದ ಕುಟುಂಬದ ಪ್ರಕಾರಗಳು ಇಲ್ಲಡೆ ಹೋಗ್ತೇವೆ ಅಡಿಗೆ ಎಂಗಲ್ಲ ಕುಟುಂಬದ ವ್ಯವಸ್ಥೆ ಅಂಚೆ ಎಂಕಲ್ಲ ಒಂದು ರೀತಿ ಅವು ಮಲ್ಕಿನ ಸರಿ ಅತೆ ಅವು ಇತ್ತೆ ನಿಖಿಲ್ನ ಗಾಣದ ದೇವಿಯಿಂದ ಬಂಡಾರತ ಆ ದೇವಿಗೆ ಪುದರ್ದಾದಲ್ಲುಂಡೆ ಹೌದಾದೆ ಗೊತ್ತಲ್ಲ ಎಂಕಲೆಗೆ ಒಂಜಿ 10-30 ವರ್ಷದ ಎಂಕಲ ಅಮ್ಮ ಎಲ್ಲೆ ಪುರಿಚ್ಚಿ ಎಂಕಲಿಗೆ ಒಂಜಿ ದೇವಿ ತೋಜುನು ಆಡ ಅಪ್ಪ ಇತ್ತು ಜಂಗಲ ಇಲ್ಲ ಗಾಣಗದ ದೇವಿ ಹೌದಾದ ಬಣ್ಣ ಎಂಕಲ ಅಜ್ಜರ ನಗಲೆ ಗಾಣ ಇತ್ತು ಗಾಣ ಸ್ಟಾರ್ಟ್ ಆಗೋದು ಮುಂಚೆ ದೀಪ ದೀವಂತೇರು ದೇವರಿಗೆ ಅಪ್ಪಗ ಎಂಕಲು ಬೊಕ್ಕ ಎಂಕಲಿಗೆ ಇಟ್ಟ ಎಂಕಲಿಗೆ ಒಂಜಿ 40 ವರ್ಷ ಆಯ್ ಬೊಕ್ಕ ಪ್ರಶ್ನೆ ಬರ್ತದೆ ಎಂಕಲಿಗೆ ನಿಕಲಿಗೆ ಒಂಜಿ ಗಾಣಿಗ ದೇವಿ ಶಿವರಾಮ್ ಬಂಡೆ ಈತ ವರ್ಷ ಇಜ್ಜೆಂದಿನ ಇಂಚೆ ರೈಕ ಬಂಡೆ ಇಜ್ಜಿ ಗಾಣಿಗ ದೇವಿ ಉಂಡು ನಿಕಲ ಗಾಣ ಒಂಜಿ ದೇವರಿಗೆ ದೀಪ ಶಿವರಾಮ್ ಕರ್ಕೆರ್ರೆ ಅಂಚ ಇದು ಬೊಕ್ಕ ಈತ ಸಮಯದ ಬೊಕ್ಕ ನಿಕಲ ಇಂಪ್ರೂವ್ಮೆಂಟ್ ಆತಜಿ ನಾನು ಇಂಪ್ರೂವ್ಮೆಂಟ್ ಆತ ನಿಕಲ ಕುಟುಂಬ ಶಿವರಾಮ್ ಕರ್ಕೆ ಅಂಚ ಅಲ್ತರ ಬೊಕ್ಕ ಅವು ಎಂಚನೆ ದೇವಿಗೆ ದಾದ ಪುದರ್ ದಿವಸಕ್ಕೆ ಐತು ಪುದರ್ ದೀಪಿನ ಕೊಡ್ಚಿ ನಿಕಲಿಗೆ ಐತು ರೂಪ ಮಾತ್ರಿಯದಜ್ಜಿ ಒಂಜಿ ಗಾಣದ ಪೊನ್ನದ ಮರತ್ತ ಗಾಣದ ಪೊನ್ನದ ಮರದ ಗಾಣ ಮಲ್ಪುನು ಗುರಿತ ನಡುಟುಂಡು ಐಕ್ಯ ಪೂಜೆ ಮಲ್ಪುನ ಪೊನ್ನದ ಮರಕ್ಕೆ ಪೊನ್ನದ ಮರದ ಗಾನ ಉಂಟದ ಐಕ್ಯ ಪೂಜೆ ಮಲ್ಪುನ ಐಕ್ಯ ಗಾಣಿಗೆ ಪಂಚ ಕುದರದಿಲ್ಲ ಗಾಣದ ದೇವರು ಗಾಣಿಗೆ ಅಣ್ಣರೇ ಕೆಲವು ಜನಕ್ಕೆ ಕೆಲವು ನಮನದ ಪಾತೆರೆ ಪುದರ ಕೊರ್ಪೇರು ಮುರಣಿ ಚರ್ಚೆ ಲಕ್ಕೆ ಸಿರಿಯಿಂದ ಲೆಪ್ಪೇರು ಕೆಲವು ಜನ ದೇವಿಯಿಂದ ಬಣ್ಪೇರು ಈ ರೀತಿ ಒಂಜಿ ಬಸತ್ತು ಕೊಡೊಂಜಿ ಗಾಣಿಗೇಶ್ವರಿ ಎಂದು ಕರಿಯಾರೆ ತೊಂದರೆ ಅಜ್ಜಿ ಎಂಚಿನೆಲ್ಲ ಗಾಣಡ್ ಅಡಕಾಯಿನಂಚಿತ್ತನ ಶಕ್ತಿ ನಿಖಲ್ನ ಒಂಜಿಗೆ ಏನದ ಬಂಜಿ ಜಿಂಜಾಯರೆ ಗಾಣಡ್ ಪಾರ್ದು ಒಂದೇನು ಪುಂಟುದು ಪೊಡಿ ಮಲ್ತದು ಎಣ್ಣೆದೆತ್ತದು ಕೊರ್ದು ನಿಖಲ್ನ ಜೀವನೋಪಾಯಗೂ ಕೊರ್ನಂಚಿತ್ತನ ಶಕ್ತಿ ಗಾಣಡ್ ಒಂಜಿ ಶಕ್ತಿ ಉಂಟಾಪಿನಂತೆ ಅಪ್ಪಾಗ ಆ ಶಕ್ತಿನೇ ನಿಖಲ ಆರಾಧನೆ ಮಲ್ತಾರೆ ಅವಲಿಪ್ಪುನು ತುಡರ್ಗೆ ಬೊಕ್ಕ ಗಾಣದ ಎಂಚಿನ ನೆತ್ತ ಪೊನ್ನೆದ ನೆಕ್ ಬಿಲೆ ತಿಕ್ಕೊಂಡು ಮರಕ್ ಅತೆ ಆ ಗಾಣದ ಚಕ್ರ ಐಕ್ ಬಿಲೆ ಕೊರ್ಪರ್ ಎಡ್ಡೆ ವಿಷಯ ಪಂಡೇರು ದಾದಕೆಂಡ ಈತ ಒಂಜಿ ಉದಾಹರಣೆ ಗಮನಿಸೋಣ ಆರ್ ಬಂಡೇರು ಜಾಗದ ಹೆಂಗನ ಪಂಜೂರ್ಲಿ ಉಂಡು ಕುಟುಂಬದ ದೇವರುಂಡು ಎಂಗ್ ಪೂರ ಒಟ್ಟು ಸೇರಿದ ಶ್ರೀನಿವಾಸ ಬಹುಶಃ ಮುಡಿಪು ಕಟ್ಟನ ಶಿವರಾಮಣ್ಯರ ಬಂಡೇರ ತಿಮ್ಮಪ್ಪ ದೇವರಿಗೆ ತಿಮ್ಮಪ್ಪ ದೇವರಿಗೆ ಮುಡಿಪು ಕಟ್ಟನ ಈ ಪೂರ ಈ ಶಿವರಾಮಣ್ಯರ ಎಂಚಿನ ಪನಿಯರು ಒಂದು ಪೂರ ಮರಕಲೆರ ಒಂಜಿ ಸಾರ ಸಂಗ್ರಹ ಅಂದು ಪನೋಲೆ ಉಜೇಲಕ ನಿಖಿಲೇಗಲ ಅವೇ ರೀತಿ ಇಪ್ಪುಂಡು ಅಂದ್
ಐಟ್ ಬೊಕ್ಕೊಂಜಿ ಆಸಕ್ತಿ ಇದ್ದ ವಿಷಯ ಅರೆ ಸಪಲಿಗೇರು ಗಾಣಿಗೇರು ಮೊಗೇರು ಒಟ್ಟು ಮಲ್ತಿನ ಅವು ನಿಜವಾದ ಒಟ್ಟಿಗೆ ಒಟ್ಟಿಗೆ ಇದೆ ಅವು ಸುರುಟು ಒಟ್ಟಿಗೆ ಇತ್ತು ಅವಿತ್ತೆ ಬೇತೆ ಬೇತೆ ರೀತಿದ ಪಾಲ ಒಂದು ಏಪ ಆ ವೃತ್ತಿದ ಬದುಕದ ಮಿತ್ತೆ ನಮ್ಮ ಒಂಜಿ ಏಕಾಗ್ರತೆ ಕೊರಿಯನ ಅದಕ್ಕೆ ನಮ್ಮನೆ ಐನ ಒಂಜಿ ಐಟ್ ಸಂಶೋಧನೆ ಬರ್ಪುಂಡು ನಮ್ಮನೆ ಐನ ಒಂಜಿ ರೀತಿ ನೀತಿ ಬರ್ಪುಂಡು ನಮ್ಮನೆ ಐನ ಒಂಜಿ ಒಡನಾಟ ಒಂಜಿ ಬೇತೆ ಸೃಷ್ಟಿ ಆಪುಂಡು ತುಳುನಾಡದ ಇಡೀ ಜನಾಂಗ ತುಂಡ ನಮ್ಮ ಪುರ ಒಟ್ಟಿಗೆ ತಿನ್ನಕಲು ಐಕಿ ಬೆಸ್ಟ್ ಸಾಕ್ಷಿ ನಮ್ಮ ಆದಿಗೆ ನಡಪ ಯಾನತೆ ಸೀದ ಎಂಕಲ್ನ ಚಂದ್ರಶೇಖರ್ ಪುತ್ತ ನಡಕ್ಯಾನ ದಯಪಂಡ ಮಸ್ತ್ ಹಿರಿಯ ಆಯ್ನಾರ ಬಬ್ಬರಿಯ ದೈವ ನಂಗೆ ಮಾಮಲ್ಲ ಆರಾಧ್ಯ ಶಕ್ತಿ ಬಬ್ಬರಿ ಹೆಜ್ಜೆ ಸತ್ಯ ಈ ಬಬ್ಬರಿ ಹೆಜ್ಜೆನ ಸುಗಿಪಂದೆ ನಮ್ಮ ವಾ ಕೆಲಸ ಮಲ್ಪನಂಚಿತ್ತನ ಕ್ರಮಲಜ್ಜಿ ಕೂಡುಗಟ್ಟ ಬಬ್ಬರಿಯ ಕೊಂಬು ಬಬ್ಬರಿಯ ಗುಂಡ ಕೊಂಬುದಲಕನೆ ತೋಜುಂಡು ನಂಗೆ ಹೊರಟು ಅಂಚಿತ್ತಿನ ಬಬ್ಬರಿ ಹೆಜ್ಜೆ ಇತ್ತ ಒಂಜಿ ಕೆಲವು ಜಿಜ್ಞಾಸೆ ಉಂಟು ಎಂಕತ್ತು ಗೊತ್ತು ಜಾನು ಒಂಜೇ ಬಬ್ಬರಿ ಎಂದೆನ್ನಿದ್ದೇನೆ ಬಬ್ಬರಿ ಏತುಂಡು ಒಂಜಿ ಉಂಡ ಮಸ್ತುಂಡ ಎಂಕನಂಚಿನ ಎಲ್ಲಿಯಗಳ ಕೇನಿಯರಡ ಎಂಗಲ ಆ ಪುಟ್ಟು ಪರಪುಡು ಒಂಜಿ ಉಂಡು ಬಟ್ ಎಂಕಲ್ಲ ಅವಗಾಹನೆಗೆ ದೈವ ಒಂಜೆ ಬಬ್ಬರಿ ಅವ್ವಡ ಬಬ್ಬರಿಯ ದೈವ ಒಂಜೆ ಬಬ್ಬರಿಯ ದೈವ ಪಂಪಿನ ಒಂಜೆ ಬೇತೆ ಬೇತೆ ಕಾರಣಗಳು ಬೇತೆ ಬೇತೆ ಕಾರಣಿಕೊಂಡು ತೋಜಾದು ಬೇತೆ ಬೇತೆ ಜಾಗಡೆ ಆ ಪುದರ್ನ ಪಡೆತೊಂದು ಬಬ್ಬರಿ ಆಯ್ತಾ ಆರಾಧನಾ ಕ್ರಮ ಅಕಲ್ಲಾಗ ಆಚಾರ ವಿಚಾರ ಪ್ರಕಾರ ಅಂತ ಬದಲಾವಣೆ ಮಾಡ್ತಾ ಉಂಟು ಅವೇನು ಬಬ್ಬರಿನ ಬೇತೆ ರೂಪ ಅಂತ ಬಂದ್ರೆ ಬಬ್ಬರಿ ಅವರಿ ಚಂದ್ರಶೇಖರ್ರೆ ಮುರಣೆನೊಂಜಿ ಸುದ್ದಿ ಬತ್ತಂಡು ಜೋಡು ಬಬ್ಬರಿ ಏನು ಯಾಂ ಪನ್ಪನಗಳು ಆರಾಧನೆ ಮಲ್ಪನಿಟ್ಟು ಅಕುಲ್ ಪನ್ಪನಿಟ್ಟು ನಮಾಟಿ ಬಂಡ್ರೆ ಜಕಲ ಆರಾಧನೆ ಅಕಲ ಮಲ್ಲ ಯಾನಕ್ಲ ಪ್ರಶ್ನೆ ಕೇಂಡೆ ಜೋಡು ಬಬ್ಬರಿಯ ಬಂಡಾಯ್ಕ ಎಕಡಿಗೆ ಅನ್ಲಕ ನಾವು ನೇಮ ಆಪುನಿ ಎಂಚ ಅಪಗ ಒಂಜಕ್ಕೆ ಮುಡಿಬಾಡುವ ಬೊಕ್ಕೊಂಜಿ ಕಾಲಿಪ್ಪುನು ಬಂಟನ ಲೆಕ್ಕ ಅವು ದಾದ ಮಲ್ತೀರಿ ಬಬ್ಬರಿಯ ಬಂಟನ ಜೋಡು ಬಬ್ಬರಿಯ ಬಂಡೇರು ಬಬ್ಬರಿಗೆ ಒಂಜಿ ಜೋಡು ಒಂದು ಪಂಡ ಜತೆ ಅಂದು ಅವೇಂದಾದಲ್ತೀರಿ ಜೋಡು ಬಬ್ಬರಿ ಎಂಕುಲ್ ಲೆಕ್ಕ ಬಾಡ್ನೆ ರಡ್ಡು ಒಂಜೇ ಲೆಕ್ಕ ಬಬ್ಬರಿನ ಬರ್ಪುನ ನಿಜವಾದತ್ತು ನಮ್ಮಲ್ಪಲ ಬಬ್ಬರಿಯಾಗ ಬಂಟೆ ಉಂಡು ಅವಳು ಅಕ್ಲು ಸಿರಿ ಕಟ್ಟು ಯಾರ ಸಿರಿ ಪೂರ ಕಟ್ಟದೆ ಬಂಟ ಲೆಕ್ಕನೆ ಇಜ್ಜಿ ಬಂಟಾಗ ಮಾತ್ರ ಅವು ನಮ್ಮ ಒಂಜೇ ಲೆಕ್ಕ ನೆಕ್ ಸೀರೆ ಐಕ್ ತಿರಿ ಅವೇನಕಲು ಬಾರಿ ಕರೆಕ್ಟ್ ಬಂಡೆ ಅವು ನಮ್ಮ ಗುರುಕಾಲ ಪ್ರಾರ್ಥನೆ ಮಲ್ಪ ಬಂಪೇರು ಸ್ವಾಮಿ ಬಬ್ಬರಿಯ ಬಂಟ ಬಾರಿ ಸ್ಪಷ್ಟ ಅದು ಅವು ಬಂದ್ಬೇರೆ ಕೆಲವು ಕಡೆ ಬಬ್ಬರಿಗೆ ಜೋಡು ಬಂಡ ಬಬ್ಬರಿಗೆ ಜತೆ ಬಂಟೆಯಾಗಿ ಜತೆ ಅಂಚೆ ಜೋಡು ಬಬ್ಬರಿ ಎಂದು ಬತ್ತಿಪ್ಪು ಅಂತ ಅಂಚ ಒಂಜಿ ಚಾನ್ಸ್ ಅವು ಹೆಚ್ಚಿನ ಅವಕಾಶ ಅಂಚನೆ ಆಯ್ತಾ ಆರಾಧನಾ ಕ್ರಮ ಮೀನಿತು ಓನಗ ಈರ್ ಬನ್ಯ ಒಂಜಿಗೆ ಸಿರಿ ಪಾಡುವೇರು ಒಂಜಿಗೆ ಸೀರೆ ಪಾಡುವೇರು ಯಾನ್ ಅವೇನು ಕೇಂಡೆ ಅವನು ಇವಾ ರೀತಿ ಮಲ್ಪು ಬಾರಿ ಎಂಕೊಂತ ಅವೇನ ಅಧ್ಯಯನ ಮಲ್ಪನ ಅತ್ತಂಡ ತೆರಿಯುವನ್ನಂಚಿತ್ತನ ತುಳಿಪುನಂಚಿತ್ತನ ಅಂಚೆ ಅದು ಜೋಡಿ ಬಬ್ಬರಿ ಹತ್ತು ಬಬ್ಬರಿ ಬಂಟೆನ ಲೆತ್ತಿನಿ ಜೋಡು ಬಂಡ ಜತೆ ಆಯ್ನ ಇಟ್ಟಂದು ಲೆತ್ತಿನಿಂದ ಯಾನ ಎಣ್ಣೆ ಅಂಚೆ ಅದು ಈ ರೀತಿಲ ಸ್ಪಷ್ಟ ಕೊರಿಯಾರ ಬಬ್ಬರಿಯ ದೈವ ಒಂಜೆ ಆರಾಧನಾ ಪ್ರಕ್ರಿಯೆಡು ಅವನ್ ಬೇಟೆ ಬೇಟೆ ಬಂದು ಇತ್ತೆ ಯಾನ್ ಇನ್ನೇ ಒಂಜಿ 2 ದಿನ ತುಂಬ ಇತ್ತ ಬರ್ಪಿನ ಟೈಮ್ ಮಾಡ್ಲೆ ಇಂಕ ಒಂಜಿ ಒಂದು ಬತ್ತಂಡು ಬಬ್ಬರಿನ ವಿಷಯಡು ಯಾನ್ ಅದ ಪಂಡೆ ನಮ್ಮ ಪಂಜುರ್ಲಿ ಒಂಜೇ ದೈವ ಇತ್ತ ಕುಟುಂಬಗಳು ಆರಾಧನೆ ಮಾಡ್ಕೊಂಡು ಪಂಜುರ್ಲಿ ದೈವ ಅವು ಮೇಯಾರಿಗರ ಸತ್ಯಗಳು ಪಂಜುರ್ಲಿ ಆಯನೆ ಅನ್ನಪ್ಪೆಂದು ಲೆಪ್ಪುಲ್ಲ ಆಯನೆ ಕುಪ್ಪೆಟ್ ಬಡ್ಡಗಟ್ಟೆ ಬಂಜಿರ್ಲ ಆಯ್ನೆ ಅಂಡ ಆಚಾರ ವಿಚಾರೋಡು ಆಚರಣೆ ಅಂತ ವ್ಯತ್ಯಾಸ ಪ್ರಾದೇಶಿಕ ಭಿನ್ನತೆ ಅಂಚಾದು ಪನಗ ಅವೇನು ಆಪುರ ಬಂದ್ರೆ ಅವು ಪಂಜುರ್ಲಿ ಬೇತೆ ಒಂದು ಪಂಜುರ್ಲಿ ಬೇತೆ ಬಂದು ಆಪಿನ ಅರ್ಥ ಬಂದೆ ಆಯ್ತು ಒವ್ಯಾವಡು ದೈವಲು ನಾನಾದ್ರು ಕೋಡಿ ನಾನಾದ್ರು ಒಂದೆಟ್ಟು ಅವತಾರ ದೈವಲು ಪೂಜೆ ಒಂಜಿ ದೈವ ಒಂಜೇ ಅವತಾರ ಅವೇನು ಆರಾಧನೆ ಮಾಡ್ಕೊಂಡು ಜಾಗ ಇರ್ಬೋದು ಯಾನು ಯಾಕಡೆ ಬಂದೆ ಪ್ರಾಯಶಃ ನಮ್ಮ ಒಂದಿಟ್ಟು ಮರಕ ನಮ್ಮ ಎಂಗಲ ಮೊಗವೀರ ಜನಾಂಗೋಡು ಕರಾವಳಿ ಪ್ರದೇಶಡು ಆರಾಧನೆ ಮಾಡ್ಕೊಂಡು ಬಬ್ಬರಿಯೇ ಬಬ್ಬರಿ ಅಂಡ ಪರಶುರಾಮ ಶಿಸ್ತಿಡು ನಾಗ ಬನಕುಲ್ ಮಾತ್ರ ಶಿಷ್ಟ ಏನ್ಬೇಕು ಪರಶುರಾಮ ಆಯ್ನ ಕೊಡರೆ ಬೀಜ ಅದ ದಕ್ಕದು ಆಯ್ತು ಬೇಕಾದ್ರೆ ನಾಗಿರ್ಬೋದು ಆ ಕಡೆ ನಟ್ಟುಂಡು ಅದಾಗ ನಿಕ್ಕಲ್ಲಿ ಬನ ಮಾತ ಒಂದು ಮತ್ತೊಂದು ಅಲ್ಪ ನಿಕ್ಕಲ್ನ ವಾಸ ಮಾತ ಬೆನ್ನಿಕ್ಕಲೆ ಅಲ್ಪ ಆರಾಧನೆ ನಡ್ಕೊಂಡು ಬನ್ನಕ್ಕೆ ನಾಗೆಲ್ಲ ಒಂಜಿ ದೇವೇರು ಅದಾಗ ಈ ಕರಾವಳಿ ತುಳುನಾಡು ಪರಶುರಾಮ ಶಿಸ್ತಿ ಆರಾಧನೆ ಮಾಡ್ಕೊಂಡು ಈ ದೈವಲ್ಲ ಆಯ್ತಾ ಪರಿವಾರ ಸತ್ಯವಲ್ಲ ಅದು ಪೋತ್ಸೇರಿ ನಲ್ಪ ದೇವನ್ನಾಗ ನಿಕ್ಕೆಂಚಿನ ಭೂತ ಬತ್ತದ ನನಗೇನು ವೇರು ಪನ್ನಗ ಒಂಜಿ ಅರಂಟುನು ಅಂಚೆನ ಈ ದೈವಲೆಗೆ ಈ ನಮ್ಮ ಸಮಾಜೋಡಾಡು ಮಾತ ಎಂಗನ ಮೊಗಲ್ ಸಮಾಜದ ಮಾತ ಒಂದಿತ್ತಲ್ಲ ವಾರ್ಷಿಕವಾದ ಒಂಜಿ ಅಕಲೆಗೆ ಒಂಜಿ ಭೋಗ ಕೊಡ್ಪಿನ ಒಂಜಿ ಒಂದು ಕೊಡ್ಪಿನ ಅಂಚೆ ಬಕ್ಕೊಂಜಿ ಜಾಗ ಹೋದು ಸರ್ ನಾವು ಬೇಸರ ಉಪದೇಶರು
దాదాండ ಒಂದು ಸ್ವಲ್ಪ ದೋಷలు ಬರ್ತೇನೆ ಅಥವಾ ಐಕದಾಲ ಆಶಾ ಆಕಾಂಕ್ಷೆಯಲ್ಲಿ ಪುಟ್ಟುಂಡ ಅದಾಗ ಆ ಜಾಗೆಡ್ ಪೋದವು ಆ ಸೇರುಂಡು ಆ ಜಾಗದ ಪುದನ್ನು ಪಡ್తున్నాడు ఉన్నొంజಿ ಬಗ್ಗೆ ಬುಣ್ಣುಂಡ ಎನ್ನ ಮಟ್ಟಡು ಯಾನು ಈ ಈತ ಸಮಯಡು ಯಾನು ಮದೀಪುಗೂ ಸೇರ್ದಿನಿ ಕಲ್ತದತ್ತು ಮುಂದಕ್ಕೆ ಒಂದು ನಾನು ಉದಾಹರಣೆ ಕೊಡ್ತೆ ಯಾನು ಶಾಲೆಗೆ ಕಾಲೇಜಿಗೆ ಪೋಂದುಪ್ಪಿನ ಸಂದರ್ಭಡು ಎಂಗಲ್ ಅಲ್ಪ ಇಲ್ಲೇ ಚೇದೊಂಜಿ ಕೋಲಾಂಡು ಕೋಲಾಪಿನ ಸಂದರ್ಭಡು ಆ ಕೋಲಗು ಮದೀಪು ಬರ್ಪಿನರಿಗೆ ನಮ್ಮ ಅಮೆಸೂತಿಗೆ ಮಾತಾಡ್ತಾರೆ ಅವರಿಗೆ ಒಂದು ಎಂಚಿನ ಬತ್ತು ಬೋದು ಅನಿವಾರ್ಯ ಕುಟುಂಬದ ಕೂಡ ಕಂಗಾಲಾಯರು ಮದೀಪುಗೆ ಏರು ಬಂದು ಯಾನು ಆ ಮುಟ್ಟಗುಲ ದೇವಸ್ಥಾನದ ಸಾಧ್ಯರು ಮದೀಪುದ ಒಂಜಿ ಮುಟ್ಟು ಬಿಟ್ಟದ್ನ ಯಾನು ಆಣುಂಡಲ್ಲ ದೇವದೇವನ ಬಗ್ಗೆ ಕೊಂತ ಅನುಭವ ತಾರ್ಕಿಕವಾದ ಅನುಭವ ಚರ್ಚೆ ಮಾಡ್ತಾ ಅವು ದೇಗ ಮಲ್ಪೋಡು ಇಚ್ಚ ಅವನ ಮಲ್ಪದ ಉದ್ದೇಶ ಎಂಚಿನ ಅದು ಮಾತ್ರದ ಶಾಲಾ ಕಾಲೇಜಿನ ಪಾತೆರ್ನ ಚಾತುರ್ಪುಲ ಅವೇನು ಹಿರಿಯರ್ನ ಮಂದಿರ ಪುತ್ರ ಈರೋಜು ಪೋದು ಒಂಚೂರು ಸುಧಾರ್ಪುಲದೇನು ಬಂದೆ ಎಂಗೆ ಪೋರ ಅಂಜಿಕೆ ದೇವನ ಕಟ್ಟುಕಟ್ಟಲೆ ಗೊತ್ತುಜಿ ಆನಂದ ದೇವರು ನಿಮಿತ್ತ ಅನುಗ್ರಹದಿಂದ ಒಂದಿನ ಪ್ರಾರಂಭದ ದೇವದ ಅನುಗ್ರಹ ಬತ್ತಿಂದ ಖಂಡಿತ ಸ್ವಲ್ಪ ಬೆಂಡಿಪೋಯ ಕುಲ್ಲೆ ಮುಟ್ಟದ ಓವನ್ చేಸಿದ ಚಾಕರಿ ವನ್ನಗಳು ಮತ್ತು ಚಾಕರಿ ಮಲ್ಪನಾಗ ಅಕಲ್ನ ನುಡಿ ಕಟ್ಟಲ ಯಾನ ಅಕರೆ ಪನ್ನೊಂದು ಒಂದಲ್ಲ ಮಾತ್ರ ಸರಿದ ಕಟ್ಟಾದ ಬೋದು ಕೋಲಾಂಡ್ ಆನಿದ ಪ್ರಾರಂಭ ಏನ ಏನ ಬುಡ್ಜಿ ದೇವಲ್ ಬುಡ್ಜಿ ಯಾನ್ ಬುಡ್ಜಿ ಬಿಡ್ಪಂದ ದೇವಲ್ ಬುಡ್ ದೇವನ್ನಾಗ ಒಳ್ಳೆ ಸ್ವಲ್ಪ ಬಂಡ ಏರು ಪುತ್ರ ಚೂರು ಬರ್ತದ ನಂಗೆ ಸುಧಾರಪುಲೆ ಅದೇ ಪುತ್ರನ ಮದಿಪುದ ಬಗ್ಗೆ ಪಾತ್ರ ನಂಗೆ ಭಾರಿ ಸಂತೋಷ ಆಪುಂಡ ಬಗ್ಗೆ ಪಾತ್ರಗ ನಮಸ್ಕಾರ ಏರು ಪಾತ್ರ ಹೊಲ್ತಿರೋದು ನಮಸ್ಕಾರ ನಮಸ್ಕಾರ ನಮಸ್ತೆ ನಮಸ್ಕಾರ ನಮಸ್ಕಾರ ಪನ್ಲೆ ನಮಸ್ಕಾರ ಪನ್ಲೆ ಅಣ್ಣರೇ ಹಲೋ ನಮಸ್ಕಾರ ಪನ್ಲೆ ಏರು ಪಾತ್ರ ಹೊಲ್ತಿರೋದು ನಮಸ್ಕಾರ ಈ ಮದಿಪ್ಪು ಒಂದು ಪನ್ನಗ ನಮ್ಮ ಈರು ಪಂಡರು ಎಂಕ್ ಮದಿಪ್ಪು ಪಣಪನವು ಅನಿವಾರ್ಯವಾದ ಸಂದರ್ಭ ಬತ್ತುಂಡು ಹೇರಿಕಾಂಡು ಆಂಡವೇನು ಬೊಕ್ಕ ಇನಿವರೆ ಮುಟ್ಟು ಇರು ಬಿಡ್ತುಜಾರ ಈರು ಪೋಯಿನ ಮದಿಪ್ಪುಡು ಈರು ಓಲಾನ್ಲ ಒಂಜಿ ಕಾಂಟ್ರಾಕ್ಟ್ ಮಲ್ತದು ಅತ್ತಂಡ ಸಂಪಾದನೆ ಮಲ್ತದು ಸಂಪಾದನೆಗೊಂದು ಮದಿಪು ಓತಿನ ಚಿತ್ತನ ಕ್ರಮ ಪ್ರಮಾಣಪೂರ್ವಕ ಪನ್ಪುಂಡ ಮದಿಪುಗು ಏರು ಒಂಜಿ ಕಾಂಟ್ರಾಕ್ಟ್ ರೀತಿ ಅಥವಾ ಒಂಜಿ ಪತ್ರಪ್ರಲಾಪೇಕ್ಷೆ ರೀತಿ ಇರ್ಬೋದು ಮದಿಪು ನಾವು ಮದಿಪತ್ತು ಒಂಜಿ ವ್ಯವಹಾರ ನಮ್ಮ ಒಂಜಿ ಕೋಟಿ ಬೋದು ಒಂಜಿ ಕೆಲಸ ಮತ್ತೆ ಯಾನು ಕಂಪನಿ ಕೆಲಸ ಮಾಡ್ತಾರೆ ಯಾರು ಕೆಲಸ ಮಾಡ್ತಾ ಸಂಬಳ ಅವೇನು ಏರು ಅಪೇಕ್ಷೆ ಮಲ್ಪುವೇನ ಆಯ್ ಮದಿಪುಗಾರ ಆಗ್ತು ಎನ್ನ ಲೆಕ್ಕ ನಿಜವಾದ ನನ್ನ ಮದಿಪುಗಾರನ ಕರ್ತವ್ಯ ಎಂಚಿನ ಅರ್ಥ ಮಾಡ್ತಾ ನೋಡು ಇತ್ತ ಈರ ಆನಿ ಸುರು ಮದಿಪು ಪಂಡ್ರೆ ಪೋಯರ್ ಅಪ್ಪಗಿರಿಗೆ ಮದಿಮೆ ಆದಿತ್ತಂಡೆ ಅಜ್ಜಿ ಅದಾಗ ಕಾಲೇಜ್ ಬೋನ ಇಜ್ಜಿ ಮದಿಮೆ ಆವಂದೆ ಈರ್ನ ಮದಿಪುಗು ದೈವಗು ವೇದ್ಯ ಆತಂಡು ದೈವ ಉಂಡಾತಂಡು ಪತ್ತೆರ್ನ ಒಂಜಿ ಉಡಲದ ಭಕ್ತಿಗೆ ಅವು ಅರ್ಪಿತ ಆತಂಡು ಅಪ್ಪಗ ವಾಕಾರಣಗುಲ ಚಂದ್ರಶೇಖರ್ ಪುತ್ರನ್ರು ಮದ್ಮೆ ಆತುಜೇರು ಮದ್ಮೆ ವಂದಿನಾರ್ನಂಗೆ ಮದಿಪ ಅಪ್ಪುಜಿಂದ ದೈವಲ ಬಂತಜಿ ಪತ್ತಲೆ ಬಂತುಜಿ ಇನಿವರೆ ಮುಟ್ಟೋಗಲ ಮದಿಮ ಆಗಿ ಹಿಡಿದು ಬೊಕ್ಕಲ್ ಇನಿವರೆ ಮುಟ್ಟು ನಡಪಂದು ಇದೆ ಅಪ್ಪಗ ಈರು ಒರಿ ಸಾಕ್ಷಿ ಇರ ಗೀತೆತ್ ಪ್ರಾಯಣತಲೆ 75 ವರ್ಷ ಪ್ರಾಯ ಉಂಟಲ್ಲಿ ದೈವಲು ನಡಪದಿರಂದಂಡ ಮದಿಮೆ ಆವಂದು ಇರು ಮಲ್ತಿನ ಚಾಕಿರಿಲ್ಲ ದೈವಗ ಅರ್ಪಿತ ಅಂದ ಲೆಕ್ಕ ಅಂಜ ಅಂದ ಒಂಜಿ ವಿಶೇಷ ಪುತ್ರನ ಬಗ್ಗೆ ಸರ್ ಒಂಜಿ ಕರ ಐತ ಬಗ್ಗೆ ಯಾರನ ಬಗ್ಗೆ ಪಾತಿರ್ಲ ಒಂಜಿ ಕರ ಕಾತ ನಮಸ್ಕಾರ ಏರು ಪಾತಿರಂದಲ್ಲ ನಮಸ್ಕಾರ ಹಲೋ ನಮಸ್ಕಾರ ಸರ್ ನಮಸ್ತೆ ನಮಸ್ಕಾರ ಪನ್ಲೆ ಯಾನ್ ಸುಶಾಂತ್ ಪಂದ್ ಉರಸ್ಟೋನದ್ದು ಎಂಜ ಪುದರ್ ಹಲೋ ಪುದರ್ ಸುಶಾಂತ್ ಪಂದ್ ಸರ್ ಸುಶಾಂತ್ ಪನ್ಲೆ ಸರ್ ಒಂದು ನ್ಯಾಮಲ ಬಕ್ಕ ಯಾನ ಸ್ಟೂಡೆಂಟ್ ಅಂಚ ನ್ಯಾಮಲ ಕೋಲ ಪಂಡದಾದ ಸರ್ ಒಂಜನೆ ರಟ್ಲ ತೆಂಚಿನ ಒಂದು ನಿಜದ ಎಡ್ಡೆ ಪ್ರಶ್ನೆ ಬೇತದಲ್ಲ ಕೇಂದ್ರ ಸುಶಾಂತ್ ಇಜ್ಜಿ ಸರ್ ಇಜ್ಜಿ ಜಾತಿ ಒಂಜಿ ಎಡ್ಡೆ ಪ್ರಶ್ನೆ ಪಾಡ್ಯಾರು ಎಲ್ಲೇ ಜೋಕುಲು ನಾವು ತಲೆಟು ಪುನಮ್ಮ ಖಂಡಿತ ಎಂಡ ಮಸ್ತ್ ಜನ ಈ ಜೋಕುಲು ನೇಮಲ ಕೋಲಲ ದಾನೆ ಒತ್ತುವಾಸಿ ದಾದ ಪಂಡ್ಪರೆ ಈರು ಐಕ್ ಸರಿಯಾದ ವ್ಯಕ್ತಿ ಈರು ಯಾನ ದಾದ ಪಂಡ್ಪನಿ ಪನ್ನಾಗ ಎನ್ನ ಒಂಜಿ ಅಧ್ಯಯನ ಪ್ರಕಾರ ತುಳುನಾಡು ರಾಜಂದಯೋಗು ನೇಮ ಬಾಕಿದೆಕ್ಕು ಕೋಲ ಪಂಡ ದತ್ತು ಇತ್ತೆ ಅಂಚಿಪೂರ ಪೋಂಡ ಎಂಕ್ಲ ಬಬ್ಬರಿಯ ಕೋಲ ಅಂದೇ ಪಂಡ್ಪನೆ ಜುಮಾದಿ ಕೋಲ್ ಅಂದೇ ಬಣ್ಪನೆ ಜಾರಂದಯ ಕೋಲ್ ಅಂದೇ ಬನ್ಪನೆ
ತುಳುನಾಡಿನ ಮಹತ ದೈವಳಿಗಳ ಕೋಲ ಅಂದ ಇತ್ತಾನೆ ಅಂಚಂದು ನಮಕ್ ಮುಲ್ಕಿರ್ದು ಇಂಚಿ ಬನ್ನಗ ಈ ಗಡಿ ಪತ್ತು ನಂಚೆತ್ತನ ಕ್ರಮ ಬಲಸರಪೊಳಿ ದೀಪನಂಚೆತ್ತನ ಕ್ರಮ ತರೆಕು ಜುಟ್ಟು ಕಾರಿಗು ಕಾರಂಗಿಲ ಮುದ್ರೆ ದೀಪನಂಚೆತ್ತನ ಕ್ರಮ ಇಂಚಿದ ಮರ್ಗಿಲ್ದು ಚಿಪ್ಪಾರುವರೆ ಮುಟ್ಟ ಉಂಡು ಐದು ಅಂಚಿದ ಕ್ರಮ ಬೇತೆ ಮಳವೇರ್ನಕ್ಲ ಕ್ರಮ ಅಂಚಿದ ಕ್ರಮ ಬೇತೆ ಕೇರಳದ ಕ್ರಮ ಐತನೆ ಒಂಜಿ ನಿಯಮ ಅಂದು ಈ ನಿಯಮ ಎಂಚಂದು ಕೇಂಡ ಅಣ್ಣರೆ ಇತ್ತೆ ಉದಾಹರಣೆಗೆ ಎಂಕ್ಲೆಗ್ ಅಂಚಿ ಬೊಂಡ ಬಡಕೈ ಬಂಬದೆರಡು ನಮ್ಮ ಕಂಡೆವುದ ಮುಕ್ಕಲ್ದೆಲ್ಲ ಕಂಡೆವುದ ಒಂಜಿ ನೇಮ ಕಟ್ಟು ನರೆಗುಂಡವು ಆ ಕ್ರಮ ಉಂಡು ಮುದ್ರೆ ದೀಪನ ಕ್ರಮ ಉಂಡು ಕೊಡಿಮರತ ಮುದೆಲ್ಡು ಮಡಿವಸ್ತ್ರ ತುತ್ತಾದ ಕುಲ್ಲಾದ ಅರೆಗ್ ಆ ದೈವಗು ನವಕ ಪಂಡ ಕಲಶ ಕಟ್ಟದು ಇಂಬೆಗ್ ಕಲಶ ಕಟ್ಟದು ಮೈಲೆ ಮಾತದ ಮಡಿ ತುತ್ತಾದು ಐದೊಕ್ಕ ಕಾರುಗು ಕಾರುಂಗಿಲ ಕೈಕ್ ಮುದ್ರೆ ದೀಪನೆ ಬಲೆ ಸರಪೊಲಿ ಚಾಕಿರ್ದಾಗಲ ನೇಮಗಟ್ಟನಾಗಲಿ ದೀದು ಬಲೆ ಸರಪೊಲಿ ದೀದು ಐದೊಕ್ಕ ದೀಕ್ಷಾ ವಿಧಿ ಬೋಧನೆ ಉಂಡು ಎರುತಾಡ್ರೆ ಬಲ್ಲೆ ಗೊಬ್ಬರದ ಬೆಟ್ಟಿ ತುಂಬೆರೆ ಬಲ್ಲೆ ಸೂತಕದಗಳು ಸೋಕೆರೆ ಬಲ್ಲೆ ನಾಯಿ ತುಚ್ಚೆರೆ ಬಲ್ಲೆ ಆಯೆ ಮುಟ್ಟುಡು ಪೆಟ್ಟು ತಿಂಡ್ರಲ್ಲಿ ಆಯೆ ಮುಟ್ಟುಡು ಬೊಕ್ಕರೆ ಪೆಟ್ಟುಗೊರೆಯಲ್ಲಿ ಬಾಕಿ ದೆಟ್ಟತ್ತ ಮುಟ್ಟುಡು ಪೆಟ್ಟು ತಿಂಡ್ರಲ್ಲಿ ಬೊಕ್ಕರೆಗೊಲೆ ಕರ್ಪಿಲ್ಗೆ ಬೋಯರೆ ಬಲ್ಲಿ ಪಂಡ ಜೈಲಿಗೆ ಬೋಯರೆ ಬಲ್ಲಿ ಆಯ್ ವನಸ ಮಲ್ಪನ ತುಡಾರ್ ತೆಕ್ಕಂಡ ಮನದನ ಅವೇ ಪೊರ್ತು ಬರೆ ಮುಟ್ಟ ಆಯ್ ವನಸ ಮಲ್ಪೆರೆ ಬಲ್ಲಿ ಅಭ್ಯಂಗ ಸ್ನಾನ ಪಂಡ ಎಣ್ಣೆ ಬಾರ್ದ ಮೀದು ದೇವರನ ತಾರೆ ಕತ್ತಂಡ ದೈವದ ತರೆಗೆ ಬೊಲ್ದು ಬೂದಿದು ಐದು ಇಂಚಿತ್ತಿನ ಕೆಲವು ಕಟ್ಟುಪಾಡ್ಲುಂಡು ಐಟು ಮಾತಲ ಮಲ್ಪೆರೆ ಅಬ್ಬಜಿ ಕೆಲವೊಂದು ಆದ್ಯಾಹಾರ ಮಲ್ತದು ಕೆಲವೊಂಜಿ ಕಟ್ಟಲಿನ ಮಲ್ತೊಂದು ಸೂತಕದ ಐತನ್ನಿತ ಆಚರಣೆ ಮಲ್ತೊಂದು ಓಡೆ ಮುಟ್ಟೆಯಿಂದ ಮರಣದ ಸುಡಲದ ಕಂಡೋಗು ಸುಡಲ ಮಲ್ಪನ ಸಂದರ್ಭ ಬಯರ್ಜಿ ತಾರದ ಮುದೆಲ್ಡುಂತೊಂದು ಕಲ್ಪ ಮುದೆಲ್ಡುಂತೊಂದು ಆಗ ನಿರ್ದೇಶನಗಳು ಇಂಚಿತ್ತಿನ ಕಟ್ಟುಪಾಡ ಆಯಿನಂಚಿತ್ತನ ವ್ಯವಸ್ಥೆದ ಉಳೈಗೆ ನಡಪು ನಾವು ನೇಮ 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 ನಿಯಮ ನಿಯಮ ನೇಮ ಈ ನಿಯಮ ಏರೆಗೆ ಅನ್ವಯ ಹಾಕೊಂಡು ಅವಳು ನಡಪು ನೇಮ ಮೆಚ್ಚಿ ಆಯನ ಬಂಡಿ ಇಂಚ ಬೇತೆ ಬೇತೆ ರೀತಿ ಉಂಡು ಒಂದು ಒಂದೇನು ಎನ್ನ ಮಾತೆರೆಗಳ ಅನ್ವಯ ಆವಡೊಂದು ಬನ್ನೆತ್ತು ಒಂದು ಕತ್ತಲ್ ಸಾರ್ನ ವಿಚಾರ ಮಾತ್ರ ಏರೆಗೆ ಅವಿನ ಅರ್ಥ ಆಪುಂಡು ಅಕ್ಲೆಗೆ ಮಾತ್ರ ಪಂಡ ಅರ್ಥ ಸರಿಯಿಂದ ಆಪುಂಡು ಅತ್ತ ಬೇತೆಂದಿತ್ತ ಈಗ ಮೊದಲ ಅಡ್ಡಿಜಿ ಅನುಭವಿಸ್ತಿರುವ ಈ ಬಗ್ಗೆ ನಿಖಿಲ್ ನಲ್ಪ ಈ ಇಂಚಿದ ಮರ್ಗಿಲ್ಗೆ ಬಬ್ಬರಿಯ ದೈವಗು ನೇಮ ಕಟ್ಟು ನಕ್ಲೆಗೆ ಇತ್ತೆ ಸುಬ್ಬ ಬಂಬದಿರಾದಿಪ್ಪು ಇತ್ತೆ ಕಟ್ಟು ನಂಚಿತ ಐದೊಕ್ಕ ಕಟ್ಟು ನಂಚಿತ್ತಿನ ಮೇರು ನಮ್ಮ ಪದಂಗಡಿದ ರೀತಿಯರು ಅರ ಪುದರ್ವರು ಐತಿ ಇತ್ತ ಕಮಲಾಕ್ಷ ಬಂಬದೇರಿ ಕಟ್ಟುನ ಆದಿಪ್ಪು ಅಕ್ಲೆ ಪೂರ ಮುದ್ರೆ ಆಯ್ತೇನೆ ಮಂಜಿನಾಡಿದ ಐತನಿತ್ತ ಮುದ್ರೆ ಆಯ್ತೇನೆ ಅಕುಲ್ ಕಟ್ಟುನ ನೇಮ ಆ ಮುದ್ರೆ ಆಯ್ತಿನ ಅಂಚೆನೆ ಗಡಿ ನಿಕ್ಲೆ ಬಲಸರಪೊಳಿ ಉಂಡು ಬಲಸರಪೊಲಿ ಬಾಡ್ ನಂಚಿತ್ತನ ಕ್ರಮ ಉಂಟು ಬಲಸರಪೊಲಿ ಅಂದ್ ಗಡಿಯಾಯಿನಕ್ಲೆ ಆ ಗಡಿ ಪತ್ತುನ ಕ್ರಮ ಉಂಡುತ್ತಲೆ ಈ ವ್ಯವಸ್ಥೆಗೆ ಅವು ನೇಮ ಅಂತ ಲೆಕ್ಕ ಇಂಚ ಅಂದ್ ಕ್ರಮ ಸರಳ ಅದು ಜೋಕ್ಲೆಗೆ ಮನವರಿಕೆ ಮಲ್ಪರೆ ನನ್ನೆಲ್ಲ ಬೋಡುತ್ತನ ಪಕ್ಕದ ಅಧ್ಯಯನ ಒಪ್ಪಿದೋಡು ಎಡ್ಡೆ ಪ್ರಶ್ನೆ ಪನ್ನಗ ಈ ನೇಮಗಳ ಕೋಲಗಳ ವ್ಯತ್ಯಾಸ ಎಂಜಿನ ಪನ್ನಗ ಒಲ್ಪ ಜವಾಬ್ದಾರಿಯುತ ಸ್ಥಾವರಡು ಉಂಟು ನಕಲು ಆ ಗಡಿಪಥದ ಅಥವಾ ಅಕಲ ಈ ಒಂಜಿ ಮಾತ ಕ್ರಮ ನಿಬಂಧನೆ ಪ್ರಕಾರ ಮಲ್ಪುವೆರ ಅವು ಮಾತ್ರ ನೇಮ ಕೋಲ ಜಾಗಕ್ಕೆ ಈ ನೇಮದ ಕಟ್ಟಡ ಈ ಗಡಿ ತಗಡು ಪೋರೆ ಬಲ್ಲಿಂದ ಅಲಜ್ಜಿ ಅವೇ ಅವನೇನು ಬಲ್ಲಿಂದ ಅಲಜ್ಜಿ ಅಕುಲ ಪೋಲಿ ಅಂಜೆಂಡ ಕೋಲರ ಜಾಗಕ್ಕೆ ಈ ಗಡಿಪತಿ ನಗಲು ಪೋದು ಅಲ್ಪ ಉಪಸ್ಥಿತಿ ರೂಪಲಿ ಅವು ಕೋಲ ಅಂದಾಪುಂಡು ಅಲ್ಪ ಪಾತ್ರ ರೀತಿ ಬಂದ್ಪಿನ ಒಂಜಿ ವಿಷಯ ಪುಂಡು ನನ್ನ ಪಕ್ಕ ಮಾತ್ರ ಒಂಜಿ ಬೊಕ್ಕ ಅವಳು ತಿಕ್ಕು ನಂಚಿತ್ತನ ಮರ್ಯಾದಿಲ್ಲ ಅಕ್ಕಲಿಗಿತ್ತ ಗಡಿಪತ್ತಿನ ಅಕಲು ಪೋಂಡ ಐತ ಕಟ್ಟುಂಡು ಗಡಿಚಿತ್ತನಾಗಿ ಪುರ್ಪ ಬುಲ್ಯ ಕಾಯಿ ಬೊಂಡ ನೂಲು ಪಾಲಗೆ ಗುತ್ತು ಗುತ್ತು ಮಡಸ್ತಾನು ಗಡಿಪತ್ತಿನಕ್ಲಿಗೆ ಬಟ್ಟಾಲ್ದಾಗ ಪುರ್ಪ ಪಿಂಗಾರ ಇಂಚ ಪೂರ ಕ್ರಮಕುಲಿಪ್ಪಣ ಆ ಕ್ರಮತ ವ್ಯತ್ಯಾಸ ಇಪ್ಪುಂಡು ಬೊಕ್ಕ ಗಡಿಪತ್ತಿನಕ್ಲಿನ ಮೇಯ್ಮುಟ್ರಜ್ಜಿ ಏರ್ಲ ಮುಟ್ರಜ್ಜಿ ಅತ್ ಬಾಕಿದಕಲು ಅಂಚಂದು ದೈವ ಪತ್ತೋಡು ಗಡಿ ಇತ ರಾಜನ್ ದೈವದ ಕಲಟು ದೈವ ಗಡಿಬತ್ತಿನ ಏನು ಹೊರತಾದೆ ಬಾಕಿದಕ್ಲಿನ ಮೇಯ್ಮುಟ್ಟುನ ಕ್ರಮಜ್ಜಿ ಕೈಕೊರ್ಪಿನ ಕ್ರಮ ಅಲ್ಲ ಗಡಿಪತ್ತಿನ ತೆಂಕಲ್ ನೆಟ್ಟು ಗಡಿಪತ್ತಿನಕ್ಲಿನ ಹೊರತಾದ ಬಾಕಿದಕ್ಲ ಗಡಿಪತ್ತು ಜಿಂಡ ಏತ್ತುಮಲ್ಲ ಜನಲಾದಿ ఆయన ಮೇಯ್ಮುಟ್ಟು ನಂಚಿತ್ತಿನ ಕ್ರಮ ದೈವ ಕಟ್ಟದಿಚ್ಚಿ ಬಾಕಿ ಪುಡ್ಯಾಡುಲ್ಲತೆ ಕಾರ್ ಪುಡ್ಯಾಡುವೇರು ಓರೆ ಅರೆ ಅತ್ತ ಅರೇನ ಬಾಕಿದಕ್ಲ ಪುಡ್ಯಾಡಿನ ಕಾರ್ ಪುಡ್ಯಾಡಿನ ಕ್ರಮ ಉಂಡು ಅತ್ತ ಯಾನ ದೈವ ಗಡಿಪತ್ತಿನಕ್ಲ ಮಾತ್ರ ಮುಟ್ರೆ ಇತ ಆರು ಗಡಿಪತ್ತಿನ ಅರೇನ ಮುಟ್ರೆ ನೀರೇನು ಮುಟ್ರೆ ಅಜ್ಜಿ ತಮ್ಮಲ್ಲಿ 60 ಆದಿ ಮೆಗಿ ಬೆಲೆ ಆದಿ ಇಂಚ ಕ್ರಮ ನಮಸ್ಕಾರ ಏರು ಬಾತಿರಂದೆಲ್ಲ ರೋಲ್ತರು ಪ್ರಶಾಂತ್ ಬಂದ್ರೆ ಯಜಮಾಡಿ ಕೋಡಿ ಹಿಡ್ದು ಪ್ರತಾಪಣ್ಣ ಬಲ್ಲೆ ಎಟ್ಟೆ ಜನಕ್ಲೇನ್ ಲೆತೊಂಬ ಇದ್ದರು ಬಾರಿ ಖುಷಿ ಆಪುಂಕೆ ಅಂದ್ರೆ ಅಂದ್ ಆರೆ ಚಂದ್ರಶೇಖರ್ ಪುತ್ರನು ಆರು ಮೊಗವೀರ ಸಮಾಜದ ಒಂಜಿ ಹಿರಿಯ ಮುಖಂಡೆ ಅದು ಮತ್ತು ಅನುಭವ ಉಂಡಾರೆಗೆ ಆರು ಮಾನಂಪಾಡಿ ಕೃಷ್ಣಂಸಾಲ್ಯ ಅರ್ನ ಪುಲ್ಯ ಅದು ಆರ್ಲ ನಮ್ಮ ಮೊಗವೀರ ಜನಾಂಗದ ಮಲ್ಲ ಮುಖಂಡೆ ಅದು ಇಚ್ಚಿನಾರು
ಮಾನಾಡಿ ಕೃಷ್ಣಣ್ಣೇರು ಅರೇನು ಅದೇ ಬೇತೆ ಈ ವಿಭಾಗದಲ್ಲ ಪಾತ್ರೆ ಉಂಡಣ್ಣರೇ ಸೊಲ್ ಮೇಲೆ ಕರೆ ಮಲ್ತನಕ್ಕೆ ಅಣ್ಣರೇ ಯಾದವ ಅಣ್ಣ ವೈಜ್ಞಾನಿಕವಾಯಿನ ಇರುವುದ ಈ ನೆತ್ತ ಬಗ್ಗೆ ಸಂಶೋಧನಾತ್ಮಕವಾದ ಕೆಲಸ ಮಲ್ತಿನಾರೆ ಈ ಸಂಶೋಧನಾತ್ಮಕವಾದ ತೂನಗ ಈ ಕಡಲಿಡು ಮಚ್ಚೊಂಗುಲ್ನ ಬೋಂಟೆ ಮಲ್ಪನಕಲು ಮೊಗವೀರ ಸಮುದಾಯದಕಲು ಉಪ್ಪಿ ನೀರು ಅಂಚಿಗೆ ತುದೆತ ಉಪ್ಪಿ ಚಪ್ಪ ನೀರು ಇಂಚಿಗೆ ಪಂಡದ ಬಾರಿ ಪೊರ್ಲ ಅಮೃತೇರ್ನೊಂಜಿ ಪದೊಟ್ಟು ನಂಕ್ ಆಯ್ತ ಬದುಕದ ನಮ್ಮ ಮೂಜಿ ವರ್ಗದಲ್ಲ ಬದುಕದೊಂಜಿ ಕೋಪೆದ ಸಂದೇಶ ತಿಕ್ಕೊಂಡು ಈ ಉಪ್ಪಿ ನೀರುದ ಕಟ್ಟದಾಂತಿನಂಚಿತ್ತಿನ ಕಡಲಿಡು ಬೆನ್ಪುನಂಚಿತ್ತಿನ ಮೊಗವೀರೆರೆಗೆ ಏನ್ ಪನ್ಪನೆ ಈ ಒಂಜಿ ಕುಲಜನ್ಮದ ವೃತ್ತಿ ಮಚ್ಚೊಂಗುಲ್ನ ಬೋಂಟೆ ಅವು ರಕ್ತಗತವಾದ ಬರ್ಪುನವ ಅತ್ತಂಡಾಯ್ಕೊಂಜಿ ತರಬೇತಾದ ಬರ್ಪುನವ ಯಾನೊಂಜಿ ಭಯಂಡ ವೈಜ್ಞಾನಿಕವಾದ ರಕ್ತಗತವಾದ ಬರ್ಪುನವ ಅತ್ತಂಡಾಯ್ಕ ತರಬೇತಾದ ಬರ್ಪುನವ ಅತ್ತಂದಂಡ ಇತ್ತೆ ಅವೊಂಜಿ ಅನಿವಾರಿ ಮನ್ಪೊಡ್ಡೆ ಶಾಸನ ಆ ರೀತಿ ಮನ್ಪುನವ ಒಂದಕ್ಕೆ ಅಧ್ಯಯನಾತ್ಮಕಾದ ನಮ್ಮ ಮೀನಿ ತುಂಡ ಕಡಲ ಬರಿಟ್ ಬದುಕು ಗಾತ್ರ ಕಡಲ ಬೆನ್ನಿ ಮಲ್ತು ಅಂತಿನಾಗಲು ಅವು ನುಪ್ಪುದ ಒಂಜಿ ಪ್ರಶ್ನೆ ಏರ್ಪುರ ಅಲ್ಪ ಕಾಯಕ ಮಲ್ತು ಅಂತಾರ ಅನುಕೂಲಗೂ ತಕ್ಕ ಅಕನ ಕೆಲಸ ಮಲ್ತು ಅಂತಿದ್ದೇರೆ ಅಂಚಾದ ಅಕನ ಕೆಲಸ ಲಕಿನ ಪೆಟ್ಟಿಗೆ ಪುನಿದಾಂತಿನ ಕಂಡಗೆ ಪೋಪಿನ ಕೆಲಸ ಅವೇನು ತೂದುಲ ಮಗನ ಕುಲವೃತ್ತಿ ಉಂದೆ ಎಂದು ಪಂದು ಪರೆಯ ಜನಪದ ಅದು ನಮ್ಮ ಒಂದೇಟು ತೂವನಗ ಜನಪದೀಯರು ಪನ್ಲೆಕ್ಕ ಕನ್ಯಾ ದಮನ ಪಾಡ್ದ ನೋಡು ಕರಿಯ ಕನ್ಯಾ ದಮನ ಪಾಡ್ದ ನೋಡು ಎಂಗ್ಲು ಮೀನು ಪತ್ತನ ಮರಕಲರು ಕಲು ಪಂಡಯೋ ಉಳ್ಳಯ ಅಂದೊಂಜಿ ಕಲುಬನಯ ಉಳ್ಳಯೋ ಅಂದ್ ಜನಪದೀಯರು ಸ್ಪಷ್ಟ ಆದ ಪಂತಿನಿ ಈ ಮೊಗವೀರರು ನಮ್ಮ ಪುಣಿದಾಂಟದ ಕಂಡುಡುಗು ಪಟ್ನ ಬೆನ್ಪಿನಕ್ಲೆ ಅಂದೆ ಸ್ಪಷ್ಟ ಆಗನ ತೀರ್ಮಾನ ಐಟದಲ್ಲ ಡೌಟ್ ಇಚ್ಚು ಆಗಲು ಅವೇ ವೃತ್ತಿಯೇ ಮಚ್ಚೊಂಗುಲ್ನ ಬೋಂಟೆ ಅವು ಜನಪದೀಯ ಅದು ತುಂಡ ಈ ಆರಾಧನಾ ಶೈಲಿದ ಒಂದಿಟ ಕೆಲಸಡು ತುಂಡಲ್ಲ ದೈವ ದೇವರು ಪನ್ಪಿನಿ ನಿಗನ ಪುಣಿದಾಂತಿನ ಕನ್ನಡು ಬೆನ್ನಗ ಐಕ್ ಬೆರಿಸಾಯ ಅದು ಯಾನು ಉಪ್ಪೆ ದೈವದ ಕಲಿತ ಪಾತ್ರೆಲ್ಲ ಬೆನ್ಪು ನಕಲು ಆ ಪುಣಿದಾಂತಿನ ಕಂಡಡು ವಿಶೇಷತೆ ಕಡಲಿಗೆ ಅಕಲು ರೆಫರೆನ್ಸ್ ಬರ್ತೀವಿ ಬೊಡ್ಚಿ ನಮ್ಮ ದಾಖಲಾತ್ಮಕ ಅದು ಪೂರ ತೂವನಗ ಎನ್ನ ಸಂಶೋಧನೆ ಅಧ್ಯಯನ ಮಾಡ್ಪನ ಸಾರತ್ತ ಎಡಬನುತ್ತ ಎಲ್ಪತ್ತ ಹೊರಮಿಡ್ದು ಇಂಚಿಗೆ ಲಿಖಿತ ಪೂರ ತೆಗೆದ್ರೆ ಐಟ್ ಸ್ಪಷ್ಟ ಅದು ಬಂದ್ಬಿನಿ ಮಚ್ಚಿ ಶಿಕಾರಿಯ ಮೊಗೇರ ಜಾತಿಯವರೇ ಎಂದು ಬಂದ್ಬಿನಿ ಸ್ಪಷ್ಟ 1800 ಚಿಲ್ಲರ್ದು 1700 1500 ತೂಂಡಲ್ಲ ಅವು ಮೀನು ಬತ್ತು ನಮ್ಮ ರಕಲೇರೆ ಅಂಚಾದ ಈ ನಮ್ಮ ಸಾಹಿತ್ಯ ದಾಖಲೆ ಜನಪದ ದಾಖಲೆ ಬಕ್ಕ ನಮ್ಮ ಜನಪದ ಹೇಳಿಕೆ ಉಂದೆಟ್ಟು ಪೂರ ತೂಂಡಲ್ಲ ರಾಮಾಯಣದ ಕಾಲೋಡ್ದಿಂಚಿ ಈ ನಮ್ಮ ದಾಶಭೂಯಿಷ್ಠವಾದ ಈ ಭೂಪ್ರದೇಶದಲ್ಲಿ ನಮ್ಮ ತುಳುನಾಡಿಗೆ ಬಂದ ಅಲ್ಪ ಒಂಜಿ ಮುದ್ಗರ ಮೊಗೇರ ಜನಾಂಗದ ಅಕಲಿತ್ತಿರು ಅಕಲು ಮೀನುಗಾರಿಕೆನೇ ಮಲ್ತೊಂದಿತ್ತೇರೆಂದು ಹರಿವಂಶದ ಪುರಾಣಡು ಹರಿಯಾಶ್ಚ ರಾಜನ ಹರಿತನ ರೆಫರೆನ್ಸ್ಡ್ ಪನ್ಪೇರು ಅಕಲು ಮೀನು ಪತ್ತುನ ಅಕಲೆ ಈ ಮೀನು ಪತ್ತಿನ ಪ್ರವೃತ್ತಿ ಅಂಚ ಒಂಜಿ ಸಹಜಾದ ನಮ್ಮ ಕೃಷಿತ ಬದುಕ ಮಲ್ತ ಬತ್ತಿನ ಕಲೆಗೆ ಕೃಷಿತ ಐತ ಬೇರು ಐತ ಪುಣಿ ಐತ ಕಂಡ ಐತ ಬರ್ರಿ ಐತ ಸಾಲು ಐತ ಪಲೈ ನುಗ ಪೂರತ್ತಲ್ಲ ಪರಿಚಯ ಇತ್ತಿಲ್ಲ ಅವು ಎಲ್ಲೇ ಬಾಲೆ ಕೊರುಂಡಲ್ಲ ಬಂದ್ಬಿಡು ಪೊಲ ಪಂಡ್ಪುಣ ಆಯ್ತಾ ಒಂಜಿ ಜೀನ್ಸ್ ಒಂಜಿ ಪರ್ತಂ ಬರ್ಬಿಡದೆ ಕಣ್ಣರಿಯದಿದ್ದರು ಕರುಳರಿಯದೆ ಅಂಚಾದು ಒಂಜಿ ಬಲ್ಲ ಮೀನಿಂದ ಜೋಗಲೆ ಕೊರಂಡ ಅಕ್ಲ ರೀಫ್ ನಾಟ್ ಒಂದು ಬಾರಿ ಸುಲಭ ಪಾಡ್ಯಾರು ಬಾಕಿದ ಕಲೆ ಇರ್ತು ಈ ರೀಫ್ ನಾಟ್ ಒಂದು ನೆಡ್ವನ್ ಬೈಕ್ ಆನಕಟ್ಟ ಅಂದ್ ನಮ್ಮ ತುಳುವೇರ್ ಆನಕಟ್ಟ ಅವು ಪೊಣ್ಣಕಟ್ಟ ಆನಕಟ್ಟ ಉಂಡದೆ ಆನಕಟ್ಟ ಪೊಣ್ಣಕಟ್ಟ ಬಾರಿ ಸುಲಭಡು ಗೋತದ ಪಾಡುವೇರ ಅಂಚೆ ಕೆಲವು ಸರಿ ಅವು ತೂವನಗ ಅವು ರಕ್ತಗತ ಆದೇ ಕೆಲವು ಅಂಶಗಳು ಜೀನ್ಸ್ ಸಹಜ ರಕ್ತಗತವಾದ ಬತ್ತನವು ಮೀನು ಬತ್ತ ನೆಟ್ಟು ಕೆಲವರು ಬಿಡ್ಸರು ಎಲ್ಲೇ ಜೋಕುಲು ಕೆಲವರು ಬರ್ದು ಅಯಾಗ ಎಡ್ಡೆ ಮೀನ ಮೂರಿ
ಎಡ್ಡೆ ಮೀನ್ದ ಮೂರಿ ಬಂಡರು ಎಂಕುಲು ಸತ್ಯನೇ ಪಾತೆರ್ನಕುಲು ಉಳ್ಳಯ ಅಂತ ಪಂಡ ಪೊನಂಚಿತ್ತನ ಮೀನು ಬತ್ತನಕುಲು ಕಳುಪನಯ ಪಂಡ ಆಯ್ತು ಸತ್ಯ ಸತ್ಯವತಿ ಮಹಾಭಾರತದ ದಾಸರಾಜನ ಅದ ದಾಸಕನ್ಯೆ ಅತೆ ಸತ್ಯವತಿ ಮೊಗವೀರ ಸಮುದಾಯದ ಆಳು ಅಂತ ನಮ್ಮ ಪ್ರತೀತಿ ಅಂಚ ಬೆಸ್ತ ಕನ್ಯೆ ಬಂಡ ಮೀನು ಬತ್ತನಕಲ್ನ ಆಕಾರ ನೋಡಿದತ್ರ ಸತ್ಯವತಿ ಬೆಸ್ತ ಕನ್ಯೆ ಬಂದ್ಬಿನ್ನ ಹತ್ರ ನಮ್ಮ ಅಂಗಿದ ಮಿತ್ತೇರಿ ರಟ್ಟವನು ಯಗನ ವೇದವ್ಯಾಸರಿ ವೇದ ವಿಭಾಗ ಮಲ್ತಿನ ಮಹಾಜ್ಞಾನಿ ಯಗನ ಗುರುಕುಲ್ ವೇದವ್ಯಾಸರನೇ ಗುರುಕುಲ್ ಒಂದು ಪತ್ತೊಂದು ಪೋಯರೆ ನಮ್ಮ ಪುರಾಣನ ಅಂಕ ಜೋಡಿಸಂಡ ಪುರಾಣನು ಜೋಡಿಸಂದಂಡ ಅಂಜನ ಅಂಕ ಪಂಡ್ರೆ ಆಗೊಂಡು ವೇದವ್ಯಾಸರನ ಅಂಕ ಭಾರತ ಕೊರಿಯರು ನಮಸ್ಕಾರ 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 ಹಲೋ ನಮಸ್ತೆ ಏರು ಪಾತಿರಂದುಲ್ಲ ಮೋಹನ್ ಪೂಜಾರಿ ಸರಿಕೊಂಬು ಗುಂಟವಾಲ ಮೋಹನಣ್ಣ ಪಲ್ಲೆ ಭಿನ್ನರೆಗ್ಲ ನಮಸ್ಕಾರ ನಮಸ್ಕಾರ ಸೊಲ್ ಮೇಲಿದೆ ಇತ್ತ ಬೊಬ್ಬರಿಯಾಗಲ ಈ ಬಬ್ಬುಗಳದಾದ ಸಂಬಂಧ ಬಬ್ಬರಿಯಾಗಲ ಬಬ್ಬುಗಳ ಎಡ್ಡೆ ಪ್ರಶ್ನೆ ಬೊಕ್ಕ ಬೇತದಾಲ ಪಂಡ್ರೆಂಡ ಅದೇ ಅದೇ ಸೊಲ್ ಮೇಲು ನಮಕ್ ಮೋಹನ್ ಪೂಜಾರ್ಲು ಕೇನಂದುಲ್ಲೆ ದಾದಕೆಂಡ ಬಬ್ಬರಿಯ ದೈವ ಬಕ್ಕ ಬಬ್ಬು ನೆಕ್ ದಾದ ಸಂಬಂಧ ಪುದರ್ ಸಾಮ್ಯತೆ ಎತ್ತಿನ ಬಗ್ಗೆ ಆ ಕಡೆ ಕೊಂಚ ಜಿಜ್ಞಾಸೆ ಐತೆ ದೇ ಬಂದಾಗ ರಡ್ಡದ ದೈವಲ್ಲ ಬಬ್ಬ ಆಡು ಬಬ್ಬರೆ ಆಡು ಅಪ್ಪನ ಬಂಜಿರಿ ಪುಟ್ಟು ಬೈಂದಕಲು ಒಂಜಿ ಸಾಮ್ಯತೆ ದೈವೊಳ್ಳೆಡು ಬೆತೆ ಬೆತೆ ವಿದುಂಡು ಒಂಜಿ ಅಪ್ಪನ ಬಂಜಿರಿ ಪುಟ್ಟದು ಬಕ್ಕ ದೈವತ್ವ ಸೇರೋಣ ದೈವತ್ವನ ಸೇರ್ನ ಮಸ್ತ್ ಉಂಡು ಅವೇ ರೀತಿ ಕೆಲವು ದೈವಗಳು ದೇವರೇ ನೇರವಾದ ಅವತಾರದ ಬರ್ಪಿನ ಮುಖ್ಯವಾದ ಈ ನಮ್ಮ ಎಕಡೆ ಪಾತ್ರ ಪಂಜಿ ಇರಲಿ ಪ್ರಾಕೃತಿಕ ಶಕ್ತಿ ದೇವ ಅವೇ ನಮ್ಮ ಪ್ರಕೃತಿ ದೇವರ ಜುಮಾದಿ ಆದಿಪ್ಪು ಜಾರಂದಯ ಆದಿಪ್ಪು ಮೈಸಂದಯ ಅನ್ನಂದ ಅಂಚಿನ ಮಾತ ಉಂಡು ಶಕ್ತಿ ಲಡ್ಡು ಉಂಡು ಅಂಚ ಈ ರಡ್ಡು ಬಬ್ಬುಲ ಬಬ್ಬರಿಲ್ಲ ಸಾಮ್ಯತ ಕಾಲಿ ಅಕಲ ಒಂದು ಪುಟದ ನವತಂದ್ರೆ ಅಜ್ಜನ ಅಪ್ಪನ ಬಂಜಿರಿ ಪುಟದ ನಕ್ಲತ್ತಂದೆ ಅಕಲ ಕಲೆಕಾರನಿಕನೇ ಬೇತೆ ಅಕಲ್ನ ಕಲೆಕಾರನಿಕ ಬೇತೆ ಅಕಲ್ನ ಸಂದೀಪಾರ್ಧನೆ ಬೇತೆ ಬೇತೆ ಜಾತಿ ಜನಾಂಗ ಬೇತೆ ಜಾತಿ ಜನಾಂಗ ಅಂಚಾದು ಪನಗ ತೋರಿಕೆಗೆ ನಂಗೆ ಪುದರ್ದ ಮಿತ್ತು ನಂಗೆ ಅಂಚಿನ ಬತ್ತಂಡಲ್ಲ ಅವ್ರ ಅಡ್ಡ ದೇವರು ಬೇತೆ ಬೇತೇನೆ ಬಾಲೆ ಬಬ್ಬರಿ ಬಂಡು ಬಬ್ಬರಿ ಬಂಡ ಮಲ್ಲ ಅಂದು ಲೆಕ್ಕ ದೇವಣ್ಣಗ ಬಬ್ಬರಿಯನ್ನು ಪುಟ್ಟುಡೆ ಉಂಡವು ಒಂಜಿ ದಿನದ ಬಾಲ ಒಂಜಿ ವರ್ಷದ ಬಾಲ ಲೆಕ್ಕ ಬುಲೆದೆಗೆ ಒಂಜಿ ವರ್ಷದ ಬಾಲ 10 ವರ್ಷ ಬಾಲ ಪಣ್ಣಗ ಅಂಚದ ಆಯನ ಜೀವದ ಆಕೃತಿಗೆ ಆಯನ ಬಬ್ಬರಿ ಬಬ್ಬರಿ ಆನೆ ನಾಮಕರಣ ಮಲ್ಲ ಬಬ್ಬರಿ ತೂನಗ ಬಂದ್ಪನ್ ಮಲ್ಲ ಜೀವದ ಅಂಚಾದು ಪಣ್ಣಗ ಅದು ಆಂಡ ಆ ಬಬ್ಬರಿ ಅಲ್ಲ ಅಪ್ಪನ ಬಂಜಿರ ಬಿಟ್ಟು ಆಂಡ ಅಪ್ಪನ ಬಂಜಿರ ಜನನದ ವಿಧಿ ವಿಧಾನ ಬ್ಯಾತನ್ ದೇವಣ್ಣಗ ಬಬ್ಬರಿಯನ ಅಪ್ಪೆ ಅಕಲ ಅಂತರ್ಜಾತೀಯ ವಿವಾಹ ಲೆಕ್ಕನ ಆತೀನಿ ದೇವಣ್ಣಗ ಒಂಜಿ ಅಪ್ಪನ ಅಮ್ಮನ ಜಾತಿ ಬೇತೆ ಅಪ್ಪನ ಜಾತಿ ಬೇತೆ ಸುಲಿಗಲ್ಲ ಮುದವ ಬ್ಯಾರಿ ಕೆಲವು ಕಡೆ ಸುಲಗಲ್ಲ ಮಾಧವ ಇಂಚಪುರ ಒಂಜಿ ಸರ್ತಿ ಈಶ್ವರ ದೇವರೇ ಮಕ್ಕ ಬಾರಿ ಐಟೊಂಜಿ ಕತೆ ಉಂಡು ಅಂಚಾದ ಪನಗ ಮಕ್ಕ ಡಿತ್ತಿನಂಚಿತ್ತಿನ ಮಕ್ಕೇಶ್ವರ ದೇವೇರು ಪಂಡವುಲು ಉಲೈ ಶಿವಲಿಂಗ ಉಂಡು ನೆಟ್ಟು ಬರ್ಪನೆ ಮಕ್ಕಳದ ಬತ್ತಿನಂಚಿತ್ತಿನ ಶಕ್ತಿ ಆರು ಮದವ ಸುಲಿಗಲ್ಲ ಮುದವ ಬ್ಯಾರಿ ಬತ್ತೇರಿಂದ ಬಂಡದು ಆರು ಬತ್ತದ ಇಂಚ ಆಂಡ ಪಣಪನಂಚಿತ್ತಿನ ಸಂಧಿ ಇತ್ತ ಆಯನ ಪುಟ್ಟು ಪುರಾ ಪುಡ್ಲ ಪಂಡ ಬಂದಾಗ ಆಯೆ ಅಪ್ಪನ ಬಂಜಿದ ಅಮ್ಮನ ಸಂಪರ್ಕ ಆತಿನ ಬಬ್ಬರಿಲತ್ ದೇವಣ್ಣಗ ಬಬ್ಬರೇನ ಅಮ್ಮೆ ಮುಲೆನ ಮದುವೆ ಅದು ತಾನು ನಂಬುದಿನ ಊರಿಗೂ ದೇವರನ್ನ ಪರಕೆ ಮಿತ್ತಾರ ಪುಟ್ಟವಳು ಬಂದು ಆಯನ ಪಲ್ಲಿದ ಒಂದಕ್ಕೆ ಮೆಟ್ಟು ಮಿತ್ತಾರ ನೆಮ್ಮೂರು ಪೊರ್ತಲ್ಲಿ ಬಂದಿನಾರು ಸಂಪರ್ಕನೇ ಆತೈತಿ ಕಣ್ಣ ಬಿಡದಿ ಉಮೇಲೆ ಎತ್ತೊಂಬೋದು ಅಲ್ಪ ಪಟ್ಟ ಬರಕ್ಕೆ ಬಿಟ್ಟಾರೆ ಪೋಪಿನ ಬನ್ನಿ ಮಲ್ಲಿ ಪೊರ್ತಲ್ಲ ಬಂದಿನಲ್ಲ ಅದಾಗ ಆಯ್ ಮಾತು ಒಂಜಿ ಆಲೋಚನೆ ಮಾಡ್ತೇನೆ ಒಂದೇ ದಾದಾನ ಒಂಜಿ ದೇವರನ್ನ ಒಂಜಿ ಅನುಗ್ರಹ ಒಂಚಿನ ಕಾಣಿಕೊಂಡು ಮುಂದೆ ನಾನು ತಪ್ಪರ್ಥ ಉಂಟು ಕೆಲವರ ಏನೇ ಗೊತ್ತುಂಟು ಅದೇ ಏನು ಕೋಡೆ ಮದ್ಮೆ ನಿಮ್ಮಲ್ಲಿ ನೀವು ಪೊರ್ತಲ್ಲ ಏನಾದ್ರು ಮದ್ಮೆ ತುಂಬದ ವ್ಯವಹಾರ ಹತ್ತಿರ ಬಂದ್ರೆ ಒಂಜಿ ಅಪವಾದದ ಪ್ರಶ್ನೆ ಬರ್ಪಿನ ಸಾನ್ಸಸ್ ಉಂಟು ಆಂಡಲ ಅಂಚೆ ಬರ್ತೈತಿ ಆಯ್ಲ ಅವರಿಗೆ ಮೇಧಾವಿ ಅಮ್ಮೆ ಆಯ್ ಒಂಜಿ ವ್ಯಾಪಾರಿ ಒಂದೇಟ ಒಂಜಿ ಅನ್ಯ ಒಂದೇಟ ಒಂಜಿ ಕಮ್ಯುನಿಟಿದ ಒಂಜಿ ವ್ಯಕ್ತಿ ಆನಂದ ದೇವನ ಭಕ್ತಿ ಇತ್ತು ಒಂದೇ ದಾದಾಣ ಒಂಜಿ ದೇವನ ಒಂದು ಬಂದು ಸಂದಿಡುಂಡತ್ತೆ ಕಲ್ತೆಗಿತ್ತಿನ ಕಂಡನಿ ಬಯ್ಯಗೆ ಗಡಿ ಪೂಜಿ ಬಯ್ಯಗಿತ್ತಿನಂಚಿತ್ತಿನ ಕಂಡನಿ ಕಲ್ತೆಗೆ ಗಡಿ ಪೂಜಿ ಅದೇ ಅನ್ನಂದು ಆಯನ ಪುಟ್ಟುಪುರಪ್ಪದ ಒಂದೇಟ ಅಂಚೆನ ಉಂಡು ಅಂಚಾದ
ಆಯಿ ಮದುವೆ ಆದ ಪೊನಗ ಆಯಿ ಬಬ್ಬರಿ ಅಪ್ಪನ ಬಂಜಿರು ಜನನ ಬಣ್ಣಗಳು ಅವೇ ಸಂಧಿ ದೇವಣ್ಣಗ ಬಂಜಿಡೆ ಪಾತೆನ ದೇವಿ ಒಂಬೆ ಬಬ್ಬರಿ ಅಪ್ಪನ ಬಂಜಿರುಪನೇ ಪಾತೆನ ಯಾನು ವಾ ಸಾಧಿರ್ಪಿದೆ ಬರೋಡು ಅಪ್ಪನ ಗೆಂದಿನಾಯಿ ಅಂಜಿನ ಆಯ್ತ ಬಂದಾಗ ಆಯಿ ಕಾರ್ಣಿಕದನ ಒಂದು ಮನುಷ್ಯ ರೂಪ ಅದು ಅಪ್ಪನ ಬಂಜಿನ ನೆವನ ಮಾತೈತಿ ನಂಜಿ ಶಕ್ತಿ ಆಯಿ ಅಂಚೆ ಪನಗ ಐಟ್ಲ ನೀರಿಗೆ ಬಬ್ಬರಿಯಗಲ ಬಬ್ಬುಗಳ ಸಾಮ್ಯತೆ ಬಬ್ಬುನ ಬುಟ್ಟಲಂಚೆ ಮಾಯಕಂದ ಗರ್ಭ ಮಾಯಕಂದ ಐಟ ಸತ್ವ ಪರೀಕ್ಷಾ ಅಪವಾದ ಮಾತಾಡ್ಬೋದು ಅವು ಮಾತ್ರ ಬೇತೆ ಬೇತೆ ಕಟ್ಟುಕಟ್ಟಲು ಅಂಡ ಈ ವಿಮರ್ಶೆ ಮಲ್ಪನಿಟ್ಟಿರಲ್ಲ ಬಬ್ಬುಲ ರಡ್ಡೆ ಐತ ವ್ಯತ್ಯಾಸ ಎನ್ನಾಗ ಬಬ್ಬು ಪುಟ್ಟಿದ ಜಾತಿ ಜನಾಂಗ ಮುಂಬೈ ಪುಟ್ಟಿದ ಜಾತಿ ಜನಾಂಗ ಒಂಜಿ ಬೇತೆ ಇತ್ತ ಮುಖ್ಯವಾದ ಆರಾಧನೆ ಮಾಡಿದ ವರ್ಗಲ್ಲ ಒಂಜಿ ಬೇತೆ ಬೇತೆ ಇತ್ತ ಬಬ್ಬುನ ಕಾಲಘಟ್ಟಲ ಬಬ್ಬರಿಯನ ಕಾಲಘಟ್ಟಲ ಇತ್ತೆ ನೀರು ಐತ ಬಗ್ಗೆ ಸಂಶೋಧನಾತ್ಮಕ ಅದೇ ಐತ ಅಧ್ಯಯನ ಮಲ್ತಿನಾರೆ ಬಬ್ಬುನ ಕಾಲಘಟ್ಟಲ ಬಬ್ಬು ಸ್ವಾಮಿನ ಕಾಲಘಟ್ಟಲ ಬಬ್ಬರಿಯನ ಕಾಲಘಟ್ಟಲ ಒಂಜೇನ ಆತ ವ್ಯತ್ಯಾಸ ಉಂಡ ಐಟು ವ್ಯತ್ಯಾಸ ಪರ ಸಾಧ್ಯ ಉಂಡವು ಕೆಲವು ಜನ ಬಂದ್ಪೇರು 500 ವರ್ಷದ ಮಿತ್ತದನೇ ವ್ಯತ್ಯಾಸ ಉಂಟು ದೈರುಡು ಪನೊಡ್ಡ ಐತ ಕಾಲ ನಿರ್ಣಯ ಮಲ್ಪಡಾವು ನಮ್ಮ ದೈವ ದೇವರನ ಈ ಸುಗಿಪು ಪಾರ್ದನನು ಒಕ್ಕು ತೋಡವು ಗಟ್ಟಿಡು ವರನೆ 500 ವರ್ಷದ ದೇವದೇವರನ ಪುಟ್ಟು ನಿಶ್ಚಿತವಾದ ಇಂಚಿನ ಸಮಯದ ಆತಿನ ಬಂದಲ್ಲಜ್ಜಿ ಬಂದ್ರದಾಲಜ್ಜಿ ನಿಘಂಟು ತಿಕ್ಕು ಅಂಚದು ಪನ್ನ ಕೈತ ಕಂಪ್ಯಾರಿಸನ್ ಮಲ್ಪದಗಜ್ಜಿ ಅಂಡ ರಡ್ಡನ ಶಕ್ತಿ ಅತೀತವಾದ ಶಕ್ತಿಲಿ ಬಂದು ನಂಗೆ ಮನವರಿಕೆ ಐಕ ರಡ್ಡು ಪಾತ್ರಜ್ಜಿ ರಡ್ಡು ಶಕ್ತಿಲೆಗಲ ಅತೀತವಾದ ಶಕ್ತಿ ಉಂಡು ಕರಣಿಕೊಂಡು ಆತ ಮಾತ್ರ ತಂದು ನಮ್ಮಿನಕ್ಲಿ ಇಂಬು ಕೊರ್ಪು ಕಾಪು ನಂಜಿತ್ತನ ಎಂಗಲ ಮೊಗವೀರ ಜನಾಂಗ ಕಡಲ್ಡು ಬೆನ್ನಾಗ ಕಡಲ್ಡು ಬಾರಿ ಸಂಕಷ್ಟ ಹೆಚ್ಚು ಕಡಿಮೆ ಎಂಗಲ ಮರಿಯಲ್ಲ ಕಸುಬು ಮಾತಾಡೋದು ಮಾತಾಡು ಆ ಸಂದರ್ಭಡು ಪಡ್ಡ ಈಗ ದಡಟ ವಾರ್ಡನೆಗಳು ಪಡ್ಡ ಪಡು ನಾನಿಂದ ಕೆಲವರು ಸಿರೆಕಲೆ ಮಾತು ದಾಂಟೊಂದು ಓಡಾಪುಂಡು ಆ ಸಿರೆಕಲು ಒಡೆಮುಟ್ಟದ ಹಾನಿಕಾರಕ ಬಂದಾಗ ಓಡಗು ನೀರು ಹಾಕೊಂಡು ಓಟ ಮುರ್ಕೊಂಡು ಐಟಂತ ಕೆಲ ಜನ ಸತ್ಯ ಜನಕ್ಕಲ್ಲ ಪ್ರಾಣಹಾನಿ ಮಾಪೆ ಆಪಿನಾಡಿ ಮುಟ್ಟ ಪರಿಸ್ಥಿತಿ ಬರ್ಬೋದು ಆ ಸಂದರ್ಭಡು ಮಲಕಲೆಯಲ್ಲಿ ಎಪ್ಪನು ಒಂಜೇ ದೇಗೋಲು ಸ್ವಾಮಿ ಬಬ್ಬರಿಯಾ ಬಂದು ಸ್ವಲ್ಪ ಅದು ಕಡಲ್ದು ಬುಡ್ದು ಬುಡ್ಕನಗಲ್ಲ ಸ್ವಾಮಿ ಬಬ್ಬರಿಯಾ ಬಂದ್ಪಿನ್ ಆಯ ಒರ್ಕಡೆ ಜೀವ ಒರ್ತುದು ನಮ್ಮ ಒಂಜಿಗೆ ಅನ್ನೋದು ಅಂಚಂಡ ಒಡೆಮುಟ್ಟ ಅವಿನಾಭಾವ ಸಂಬಂಧ ಈ ಮೊಗವೀರರೆಗಳ ದೈವಗಳುಂಡು ಪುತ್ರ ದೇವರೆಗಳುಂಡು ಬಪನಾಡದಲ್ಪ ನಮ್ಮ ಉಪ್ಪನಾಗ ವಾಡಪುರ ಮುರ್ಕೊಂಡ ಉಳ್ಳಾಲ್ದೇ ರಡ್ನೆ ಸಂಬಂಧ ಇಂಚಿನ ಬಂದಾಗ ವಾಕಾಲೋಡು ಶುರುವಾದ ಪನ್ನಕ್ಕೆ ಎಂಕಲೆಗೆ ಆತ ಅನುಭವಜಿ ಆನಂದಂಡಲ್ಲ ನಂಗೆ ದೇವಲೆಗೆ ಮೂಲಸ್ಥಾನ ಪಂಜುನ ಮತ್ತು ದೇವ ಮೂಲ ಓಲು ಧರ್ಮಸ್ಥಳ ದೇವನಗ ಧರ್ಮಸ್ಥಳ ಮೂಲ ಬಂದತ್ತು ఆయన పుట్టుపుర ఆయన లీల వాకుదోష నివారణ అడేపోయారు వాకుదోష నివారణ ఈశ్వర గనుడు పంజుర్ಲಿ ಭೂಮಿ ಧರ್ಮಶೋಧನೆಗೆ ಅಡೆಬತ್ತೆ ದೇವರ ಜನ ಜಾಗ ದೇವರ ಸ್ಥಾಪನೆ ಮಾಡಿದ ಪಂಜುರ್ಲಿ ಗೊಂಜಿಪೋದಾರು ಅವು ಒಂಜಿ ಪುತ್ರನ್ರೆ ಒಂಜಿ ಮರ್ಗಿಲ್ಡ್ ಅಂಚ ಕತೆಂಡು ಬೊಕ್ಕೊಂಜಿ ಮೇಲೆ ಬೇತ ಕಡಿರ್ದ ಅಡೆ ಪೋತಿನಿಂದಲ ಒಂಜಿ ಸಂಧಿ ಬಂಟು ಅವೆಂಕ್ ಮುರಣಿ ದೈವದ ಕಲಟ್ ಬತ್ತಿ ಬೊಕ್ಕನೆ ಕೆಲವೊಂದು ವಿಚಾರಗಳು ಗೊತ್ತಾತಂಡು ಕೆಲವೊಂದು ಪ್ರಾದೇಶಿಕವಾದ ಕಟ್ಟದ ఆయన ಸಾನ್ನಿಧ್ಯ ಮಂಜುನಾಥ ಸ್ವಾಮಿನ ದೇವಸ್ಥಾನೋಡು ಧರ್ಮಸ್ಥಳ ಬಿಟ್ಕ ನಮ್ಮ ಪಡ್ಡೆ ಕದ್ರಿ ಬರ್ಕ ಅವಳು ಪಡ್ಡೆ ಧರ್ಮಸ್ಥಳನೇ ರಡ್ಡು ಕೊಡ್ಡಿಲ್ಲ ಮರ ಏರ್ನ ಬಂದು ಕಾಮಂಡು ಕೊಡಿ ಏರ್ನ ಅವು ಇಂಚಿನ ಬಾಕಿದ ದೈವ ದೇವಸ್ಥಾನ ಶಾಶ್ವತವಾದ ಕೊಡಿ ಮರ ಅವು ನಿರ್ದಿಷ್ಟವಾದ ಮಾತ ದೇವಸ್ಥಾನ ಶಾಶ್ವತ ಐಕ್ ಇನಿಕಿಲ ಆ ಸೇವೆ ಮಲ್ಪರ ಪೋಡಿಯರು ಮೊಗವೀರ ಸಮುದಾಯದ ಕಲೆ ಆಯ್ತ ಬಗ್ಗೆ ಪಾತೆರೆಗ ಒಂಜಿ ಕರೆಗ ನಮಸ್ಕಾರ ನಿಸ್ವಾರ್ಥ ಸೇವೆ ನಮಸ್ಕಾರ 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 ಏರ್ ಪಾತೆರಿಂದಲ್ಲರೆ ಯಾನ್ ದಾಮೋದರ ಪೂಜಾರಿಂದ ದಾಮೋದರಣ್ಣ ಪಲ್ಲೆ దాదాపు యానడొంజి ప్రశ్న పన్నాక వంజి ఇచ్చ ఎంకులు కాశీపట్నం గ్రామ ఇంచి బెల్తంగడి అక్కడ నారావి కాశీపట్నం బొక్క సిర్తాడి ಅಂಚಿಪೋಣ ಎಂಕ್ಲು ಮಾತ್ರ ಪಂಬದೇರಿಂದ ಬಂದು ಎಂಗ್ ಮಾತ್ರ ಪರವೇರಿಂದೇ ಬಂದು ನಿತ್ತೆ ಪಟ್ಟೇರೊಟ್ಟು ಕೊಡಮಂದ ಕಟ್ಟಣ ಎಂಕ್ಲೆಗ್ಲ ಕೊಡಮಂದ ಗಿಲ್ಲ ಧರ್ಮನೇ ಪರವೇರು ಬೇತೆ ನಾವೇ ಅಂಚ ಎಂಕ್ಲು ಅಲ್ಪ ಪೂರ ಪಂಬದೇರು ಬಂದು ಎಂಕ್ಲು ಪರವೇರ ಆಯ್ತು ಪಂಬದೇರು ಪರವೇರ ಪ್ರಶ್ನೆ ಮೊರನಂಜಿ ಪ್ರಶ್ನೆ ಬತ್ತು ನೀನು ಗೊತ್ತುಂಡೆ ದಯಾನಂದಣ್ಣ ಪನ್ಲೆ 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 ಹಲೋ ಪನ್ಲೆ ಪನ್ಲೆ ಹಲೋ ಪನ್ಲೆ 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 ಮೊರನಂಜಿ ಪ್ರಶ್ನೆ ಬತ್ತಂದ್ರೆ ಇತ್ತ ಸೈತನ ಸಾವಾದ 14 ದಿನ ಅಂತದ 14 ಆಗೈತಿ ಎಂಕಲ ಇಲ್ಲಾಡ್ಬೋ ಎಂಕಲಾಂಚ ಪುರ 14 ಜನಕ್ಕೆ ಸಾವು ಮುಂದೆ ಮಲ್ಪನಾಗ 14 ದಿನ ತಾನೇ 14 ಗೆಲ್ಲ ಹಾಕೊಂಡು
ಎಂಕ್ಲೆಗ ಬೂತದ ಕೋಲದಪ್ಪಗ ಬೂತದ ಅಗಿಲ್ದಪ್ಪಗ ತನ್ನ ಇಲ್ಲಾಡ್ ಭೂತ అయినಪ್ಪಗ ಉಲ ಸೇರ್ಸವನು ಅಕ್ಲೇನೆ ಕುಟುಂಬಕ್ಕೂ 14 ದಿನತ್ತಾನೆ ಎಂಗ್ಲಾಂಗಿ ಸೇರ್ಸವನು ಒಂಜಿ ಬಕ್ಕೊಂಜಿ ಐತೆ ಎಂಕ್ ಎನ್ನ ಮೆಗ್ಗೆಗೆ ಅರಸ್ಪಟ್ಟಿ ಆತದೆ